ಶಾಂತಿ ಸಾಯಿ ಶಾಂತಿ, welcome. ಶಾಂತಿ ಕಟ್ಟಾಡತಿ ಫೋನ್ ಅವು ಅವು ಫೋನ್ ಅವು ನೆಟ್ವರ್ಕ್ ಒಂದು ಆಪುಡಿ. ಇದು ದಾಲ ತಿಕ್ಕಂದು ಎಂಕಿಲ್ಲ ನೆಟ್ವರ್ಕ್ ಫೋನ್ ದಾಲ ಮೆಸೇಜ್ ಒಂದು ಆಪುಜಿ. ಅವೇ ಬಂಗ ಅವು ಫೋನ್ ಮಸ್ತ್ ದಿನ ಅಂಚನೆ ಆಪುಂಡು ಮಾರೆ. ದಾದಂದೆ ಗೊತ್ತಾಪುಜಿ, ಎಂಚಿನ ಆತನಂದೆ ಗೊತ್ತಾಪುಜಿ. ಸಂಪುಲ ಪೋಯಿ ನನ್ನ ಸಂಪು ಬರ್ಪುಜೆ. ಸಂಪು ಇತ್ತೆ ಬತ್ತಿನೆ ಬಾರಿ ಬಂಗೋಡು ನನ ಪೋ ಬರ್ಪುಜೆರ್ ಸಂಪು. ಏತ್ ಜನ ಇತ್ತೀರ ರೈಟ್? ಎನ್ಮನ 14 ಜನ ಇತ್ತೀರ. ಅದೇ ಲೈಕ್ 14 ಇತ್ತು. ಲೈಕ್ ಎಂಚಿನ ಆತನ ಗೊತ್ತಾಪುಜಿ ಇಂಕ್. ಒಂಜಿ ಅರ್ಧ ಗಂಟೆ ಮಲ್ಪೆ ನೆಟ್ ಪಕ್ಕ ತೂಪೆ. ನೆಟ್ ಏತ್ ಬರ್ಪುಂಡು ತೂಕ, ಒಂತೆ ಆಡ್ ಆಪುಂಡು ತೂಕ. ಐಕ್ ಫಸ್ಟ್ಗೆ ಎಂಡ್ ಮಲ್ಪೊಡು ಸಿಸ್ ಅಂದಿಯೇ. ಫಸ್ಟ್ಗೆ ಎಂಚ ಎಂಡ್ ಮಲ್ಪುಂಡು? ಜನಕುಲ ತುಪ್ಪೆ ದಾಲ ಜಿ ಲಾಸ್ಟ್ ಲಾಸ್ಟ್ ಜೀರೋ ಜೀರೋ ಪೂರ ತೋಚ್ಪೋಂಡು. ಅವೇ ಬಂಗ ಆಪಿನಿ. ಬೊಕ್ಕ ಮೆಸೇಜ್ ಪೂರ ಪೋಪುಂಡು. ಮೆಸೇಜ್ ತೋಜಿ ಅವು ಆಪಿನಿ. ಮೆಸೇಜ್ ತೋಜಿಡ ಇಜ್ಜಿನ ಜೀರೋ ತೂತೊಲಿ. ಆಂಡ ಬೊಕ್ಕ ಮೆಸೇಜ್ ಶೋ ಶೋ ಆಪುಜತೆ. ಬೇತೆ ಮೊಬೈಲ್ ಇನ್ನು ಪೊಸತಿ ಶಾಂತ ಸಿಸ್ ಮೊಬೈಲ್. ಮೊಬೈಲ್ದ ಪ್ರಾಬ್ಲಮ್ ಅತ್ತು ತೋಜೋಡು. ಕೋಡೆ ಶಾ ಮೇರಿತ್ತದ ತೇರು ಮಂದರ ಸಿಸ್ಗ್ ಲಾಸ್ಟ್ ನನಗ ಅಲೆ ಅರೆಗ್ಲ ಒಂಜಿ ತೋಜರೆ ಸ್ಟಾರ್ಟ್ ಆಂಡ್. ಲಾಸ್ಟ್ ಲಾಸ್ಟ್ ಆನಾಗ ಅಂಚ ಬೊಕ್ಕ ಬೊಕ್ಕ ಐನ್ ಜನ ಪುನಗ ಎಡ್ಡೆ ಮಲ್ತ್ ಬುಡಿಯೆರ್. ಅಂಚ ಉಂದು ಪೊಸ ಮೊಬೈಲ್. ಎನ್ನಾನಿ ಒಂಜಿ ಮೊಬೈಲ್ ವಾಷಿಂಗ್ ಮಿಷಿನ್ ಲ ಬೂರ್ದಿನತೆ. ಐಡ್ ಬೊಕ್ಕ ಒಂದು ಮೇರ್ ದೆತ್ತು ಕೊರ್ನೆ ಎಂಕ್. ವರ್ಷಲ ಆತುಜಿ ಮೊಬೈಲ್, ವರ್ಷ ಆತುಜಿ ಮೊಬೈಲ್. ಅಂಚ ಉಂದು ಪೂರ ಇಟ್ಟುಂಡಿಯೇ ಮೊಬೈಲ್ ದಾನ ನೆಟ್ವರ್ಕ್ ಅಂದ್ ಗೊತ್ತು ಜಾರ್ ಪನ್ಪೇರು. ಉಂದು ಎತ್ತತ್ತು ಮೊಬೈಲ್ ದಾಲ ಪ್ರಾಬ್ಲಮ್ ಅತ್ತು ಪನ್ಪೇರು. ದಾನೆ ಅವು ಅಂಚ ಮುರಂದಿಂಚ ಸ್ಟಾರ್ಟ್ ಆತನ ಅವು ಪ್ರಾಬ್ಲಮ್ ನೆಟ್ವರ್ಕ್ದ. ದುಂಬೆ ಎಂಡ್ ಮಲ್ಪುಲೆ ನನ ಸಿಸ್ ಅಂದಂದು. ನನ ದುಂಬೆ ಎಂಡ್ ಮಲ್ಪೊಡು, ಬೊಕ್ಕ ಕೂಡ ರೀ ಮಲ್ಪೊಡು ಅತೆ. ಅಂಚ ಮಲ್ಪೊಡು. ಅವು ಏಪ ಗೊತ್ತಾಪುಜತಿ ಮೆಸೇಜ್ ಸ್ಟಾಪ್ ಆಪುನಂದು. ಕೋಡೆ ಕೋಡೆ ಬೇಕಂತ ಸರಿ ಆಂಡ್. ನನ ಇತ್ತಂಡಲ ಮಲ್ಲೆಜ್ಜ ಅಂತದ್ದು. ಜನ ಇತ್ತಿನಪ್ಪಗೆ ಒಂದು ಎರಡು ಮಲ್ತದ್ದು ಕುಡೋರ ಮಲ್ಪೊಡು ಅತೆ. ಅಂಚ ಮಲ್ಪೊಡು. ಹಾಂ, ಆಣೈತೆ ಜನ ಪೋಯಿನಕುಲು ಏರ್ಲ ಬರ್ಪುಜಿರತಿ ಮಾರ್ರೆ. ಪೂರ ಪೋಯಿ ರವಿ ಜೆಸಿ ಬಿತ್ತೇರು. ಸನಾತನ್ ಕಿರಣ್ ಅವರು ಬಂದರು. ರೋಲ್ ನಂಬರ್ 2 ಪ್ರೆಸೆಂಟ್ ಟೀಚರ್. ಒಡೆ ಪೋತೀನಿ ಕಡೆ ಕಿರಣ್? ರಪ್ಪ ಮಲ್ ಪ್ಲೇಸಿಸ್ ಪನೊಂದ್ರೆ ಅಂದಂದು. ಪಾರಿವಾಳ ಅವರು ಬಂದರು. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ಕಿರಣ್ ಅಂತ ಹೇಳ್ತಾ ಇದ್ದಾರೆ. ದಾದಿ ಯೋಚನೆ ಮಲ್ಪುನಿ. ಹಾಯ್ ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ. ರೀ ಮಲ್ತೀನಿ. ರೀ ಮಾಡಿದ್ದು ಒಂದು ಅರ್ಧ ಗಂಟೆ ಮಾಡ್ತೇನೆ ಅಂತ. ಇಲ್ಲದಿದ್ರೆ ಆಗನೇ ಹೋಗ್ತಿದ್ದೆ ನಾನು. ಒಂದು ಅರ್ಧ ಗಂಟೆ ಮಾಡ್ತೇನೆ, ಮತ್ತೆ ಹೋಗಿ ಸ್ವಲ್ಪ ಬೇಲೆ ಉಂಟು. ಶಾಂತಿ ಸಿಸ್, ತಿಂಡಿ ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. ಹಾಯ್ ಪಾರಿವಾಳ ಅಂತ ಶಾಂತಿ ಸಿಸ್ ಹೇಳ್ತಾ ಇದ್ದಾರೆ. ಬನ್ನಿ ಗೆಳೆಯರೇ ಅಂತ ಹೇಳ್ತಾ ಇದ್ದಾರೆ. ಗೆಳೆಯರೆಲ್ಲ ಬರ್ಪುಜೇರಿ, ಗೆಳತಿಯರೆಲ್ಲ ಬರ್ಪುಜೇರಿ. ಲೈಕ್ ಕೊಡಿ ಅಂತ ಹೇಳ್ತಾ ಇದ್ದಾರೆ. ಅರ್ಧ ಗಂಟೆ ಮಲ್ಪುಗ. ಶಾಂತಿ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್ ನಿಮಗೆ. ಯೋಗ ಮಾಡಿ ಹೋಗಿ ಪ್ಲೀಸ್ ಅಂತ ಹೇಳ್ತಾ ಇದ್ದಾರೆ. ನೀರು ದೋಸೆ ಪಾರಿವಾಳ. ನಿಮಗೆ ಎಂತ, ನಿಮಗೆ ಎಂತ ಅಂತ ಕೇಳ್ತಾ ಇದ್ದಾರೆ. ಓ, ಲಾ, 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 ಲಾ. ನಾನು ಪಿರಾವುಡು ಪೊತ್ತುಪ್ಪೆ ಒಂದು ಬರ್ಪುಣ ನೆಟ್ವರ್ಕ್ ತೂಕ. ಸಂಗೀತ ಸಿಸ್, ರಾತ್ರಿ ಮಟನ್ ಚಿಕನ್ ಕಬಾಬ್ ಖಾಲಿ ಆಯ್ತಾ? ಬರೋದಿಲ್ಲ. ಆ ಮಟನ್ ಇರ್ಲಿಲ್ಲವ. ಚಿಕನ್ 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 ಇತ್ತು, ಮಟನ್ ಇರಲಿಲ್ಲ. ಲೇಟ್ ನಿಮ್ಮದು ತಿಂಡಿ ಪಾರಿವಾಳ ಅಂತ ಹೇಳ್ತಾರೆ. ಶಾಂತಿ ಸಿಸ್, ತಿಂದಿಲ್ಲ. ಯಾಕೆ ತಿಂದಿಲ್ಲ ಪಾರಿವಾಳ? ತಿನ್ಬೇಕಿತ್ತಲ್ಲ, ಯಾಕೆ ತಿಂದಿಲ್ಲ? ನೆಟೆ ಸುಖ ನೆಟ್ವರ್ಕ್ ಉಂಡ ಉಂಡು ಅಂತೆಂತ ಉಂಟು. ಇಂಚ ಉಂಡಿ ಫುಲ್ ಉಂಡು ನೆಟ್ವರ್ಕ್. ಶಾಂತಿ ಸಿಸ್, ನಂದು ಯಾವಾಗಲೂ ಲೇಟ್ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ಅವರು ಮಧ್ಯಾಹ್ನ 12 ಗಂಟೆಗೆ ಚಹಾ ಕುಡಿಯುವುದು ಕಾಣಬೇಕು ಪಾರಿವಾಳ. ಮತ್ತೆ ಮಧ್ಯಾಹ್ನ 3 ಗಂಟೆಗೆ ಊಟ. ಹೌದಾ ಪಾರಿವಾಳ ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ರಡ್ಡ್ ಶಾಂತ ಸಿಸ್ ಪನೊಂದುಲ್ಲೇರು. ಓಲು ರಡ್ಡ್ ಶಾಂತ ಸಿಸ್? ಒಡೆಗ್ ಪೋಯರ್ ಸಿಸ್? ಮೂಲೆಲ್ಲೆ ಮೂಲೆಲ್ಲೆ ಬತ್ತೆ. ಯಾನ್ ಇಂಚ ಈ ಮಿಟ್ ಬತ್ತೆ, ಪಿರೋಗ್ ಬತ್ತೆ. ಆಂಡಿ ಕಿರಣ್ ಬ್ರೋ, ದಾದ ತಿಂಡಿ ಪನೊಂದುಲ್ಲೇರು. ಹರಿ ತೈ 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 ತಂದನ, ಈ ಎಂಟರೊಳಗೆ ಉಂಟು ನಮ್ಮ ಜೀವನ. ಎಂಟು ಎಂಟರೊಳಗೆ ಕಿರಣ್ ಬ್ರದರ್, ನಿಮ್ಮ ಊರು ಯಾವುದು? ನಿಮ್ಮ ಒಂದು ವಿಡಿಯೋ ನೋಡಿದೆ ಅಂತ ಹೇಳ್ತಾ ಇದ್ದಾರೆ. ಅಲ್ಪಲ ಅಂಚೆನೆ ಆಪುಂಡು ಸಿಸ್ ಬಲದಲ್ಲಿ ತೂವಡಿತ್ತು. ದಾದಂದು ಶಾಂತಿಸ್ ತೂಕ. ಪುಸ್ಕ ರೈಸ್ ತಿಂದೆ ನಿಮಗೆ ಶಾಂತ ಸಿಸ್. ನಮಗೆ ಪುಸ್ಕ ರೈಸ್, ಅವರಿಗೆ ಕುಸ್ಕ ಬಾರ್ರೆ. ನೆಟ್ವರ್ಕ್ ಇಶ್ಯೂ ಬರ್ಪುಂಡು ಅಂದೆ. ಈ ನೆಟ್ವರ್ಕ್ ಆಯ್ತು ಅಣ್ಣ. ನೆಟ್ ಪೋಂಡಿ ನೆಟ್ವರ್ಕ್ ಬೊಕದ ಇಂಚಾಪಿನಿ. ನೈಸ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you. Supporting ಅಲ್ಲಿದ್ದಾರೆ. Thank you, thank you Shanta sis. Support ಪಾತೇರ್ನ ಕೇಂಡೆ ಶಾಂತ ಸಿಸ್. ಯಾನು ಪಾತೇರ್ನ ಸರಿ ಕೇಂಡ? ನಾನು ಮಾತಾಡಿದ್ದು ಕೇಳ್ತದಾ? ಅನಿಲ್ ಅವರು ಬಂದು, ಬೆಳಗಿನ ಜಾವದ ಶುಭಾಶಯಗಳು ಅಕ್ಕ. ಶುಭಾಶಯಗಳು ನಿಮಗೆ ಅನಿಲ್ ಅವರೇ. ಕಾಫಿ ಆಯ್ತಾ ಅನಿಲ್? ಎಂತ ತಿಂಡಿ? ಸಂಗೀತ ನಮಸ್ತೆ, ಯೋಗ ಮಾಡಿ ಹೋಗಿ ಅಂತ ಹೇಳ್ತಾ ಇದ್ದಾರೆ. ಯೋಗ ಬೊಡ್ಚಿ ಕೇನುಂಡು ಸಿಸ್ ಪನೊಂದುಲ್ಲೇರು. ಇತ್ತರ ಅಂಚನೆ ಆಪುಂಡು ನೆಟ್ವರ್ಕ್ದ. ಈ ನೆಟ್ವರ್ಕ್ದಿಂದ ಆಗಲಿಲ್ಲ ಮಾರೆ, ನೆಟ್ವರ್ಕ್ದಿಂದ. ಒಣ ಒಂಟಿ ಜೀವದ ಕೂಗಿಗೆ ತಂಗಾಳಿ ತಂದ ದೈವವೇ, ನಿನಗೇನು ನಾನು ನೀಡಲೇ? ಈರು ದೂರ ಪೋಪುನು. ಯಾನ್ ಪೋಪುನು ಸೀದಾ ಪೋಯಿ ಓಡ್ಯಾಣ. ಈ ನೆಟ್ವರ್ಕ್ ಕರ್ಮಡ ಆಪುಜಿಂದು. ಚಾನಲ್ ಬೇಗ ಮಾಡಿ ಪ್ಲೀಸ್ ಅಂತ ಹೇಳ್ತಾ ಇದ್ದಾರೆ ಹೇಮಂತ್. ಹೇಮಂತ್ ಕೊಂಚ ಗೊತ್ತು. ಈರು ಒಡೆ ಪೋಪುನು, ಈರು ಒಡೆ ಬರ್ಪುನು, ಈರು ಎಂಚಿನ ಮನ್ಪುನು? ಆಯ್ತು ಅಕ್ಕ, ದೋಸೆ ಅಕ್ಕ ಅಂತ ಹೇಳ್ತಾ ಇದ್ದಾರೆ. ಹೌದಾ ಅನಿಲ್ ಅವರೇ? Okay okay. Dosa, ಅಮ್ಮ ಮಾಡಿದ ದೋಸೆ. ಶನತಿ ಬ್ರದರ್, ನಿಮ್ಮ ಊರು ಯಾವುದು? ಅದು ಕಿರಣ್, ಕಿರಣ್ಯ ಪಾರಿವಾಳ ಅವರ ಹೆಸರು ಕಿರಣ್. ಆಯಿತು ಕಿರಣ್ ಬ್ರೋ ಅಂತ ಹೇಳಿದೆ. ಅವರ ಊರು ಮುಲ್ಕಿ, ನಮ್ಮ ಊರಿನ ಆಚೆ ಅವರ ಊರು ಮಂಗಳೂರು. ಅನಿಲ್, ಇವತ್ತು ಮಾಡ್ತೀನಿ ಸಬ್ ಆಯಿತಾ ಅಂತ ಹೇಳ್ತಾ ಇದ್ದಾರೆ ಪಾರಿವಾಳ. ಅನಿಲ್ಗೆ ಸಬ್ಬು ಕೊಡಲಿಲ್ವ ಇಷ್ಟರೊಳಗೆ? ಶಾಂತ ಸಿಸ್, what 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 ಅಂತ ಕೇಳ್ತಾ ಇದ್ದಾರೆ. What Shanta sis, what what what? Hotel dosa ಅಕ್ಕ. ಹೌದು, ಹೋಟೆಲ್ ದೋಸೆ ಚಂದ ಇರ್ತದೆ. ಅದಕ್ಕೆ ಚಟ್ನಿ ಸಾಂಬಾರೆಲ್ಲ ಕೊಡ್ತಾರೆ ಅವರಲ್ವಾ? Thank you ಶಾಂತ್ ಅಂತ ಹೇಳ್ತಾ ಇದ್ದಾರೆ ಸನಾತನಿ ಅವರು. ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಸೈಪುನ ಇಜ್ಜೀನಿ, ನೆಂಪು ಇಜ್ಜಾಂಡ್ ಸೈಪುನ. ಐಕ್ಲ ನೆಂಪು ಬೋಡೆ ಮಂತ್ ಕೋಡೆ ಪಂತೇನು ಅಂಚಪ್ರ ಪಂಡೆ ಬಲ್ಲಿಂದು ಕೂಡ ಇನಿ ಸ್ಟಾರ್ಟ್ ಆಂಡ್. ಅತೆ ಕಮೆಂಟ್ ನಿನ್ನೆ ಮಾಡಿದ್ದಾರೆ ಅವರು. ಹೌದಾ? ಶಾಂತ ಸಿಸ್ ಸಪೋರ್ಟಿಗಲ್ಲಿದ್ದಾರೆ. Thank you, thank you. There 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 that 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 what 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 why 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 why? ಇನಿ ನೆಂಪು ಇಜ್ಜಾಂಡ್ ಬೊರ್ಚಿ ನೆನೆಪು ಮಲ್ಪೊಚ್ಚವೇನು ಹೇಮಂತ್. ಸಂಗೀತ ಸಿಸ್ ತಗೊಳ್ಳಿ. Thank you, thank you Kiran ಅವರೇ, thank you so much. Sanatani Kiran bro, ಈಡ ಪಾರಿವಾಳ ಕೇನ್ಯತೆ ಇನ್ನು ಊರು ಓಲುಂದು. ನಿಮ್ಮ ಟಿಫಿನ್ ಏನು ಅಕ್ಕ? ನನಗೆ ದೋಸೆ ಮತ್ತು ಚಪಾತಿ ಸೇಮ್. ಅದು ನಾಳ್ದು ತನಕ ಅದುವೇ ನನಗೆ. ದೋಸೆ ಮತ್ತು ಚಪಾತಿ ಯಾವುದಾದ್ರೂ ಒಂದು ನಾನು ತಿನ್ನೋದು. ಶಾಂತ ಸಿಸ್ ಸಪೋರ್ಟಿಂಗಲ್ಲಿದ್ದಾರೆ. Thank you, thank you. Anil ಅವರು ಕೂಡ. ರವಿ ಅವರು ಬಂದರು. ಹಾಯ್ ಹಾಯ್, ಕನ್ನಡ ಭಾಷೆ ಅಂತ ಹೇಳ್ತಾ ಇದ್ದಾರೆ. ಹಾಯ್ ರವಿ ಅವರೇ, welcome. ನವೀನು, ಕಾಫಿ ಆಯಿತು ನಿಮ್ಮದು? ಲೈಕ್ ಕೊಡೋದವ್ರು ಲೈಕ್ ಕೊಡಿ, ಆಯಿತಾ? ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ, ಎಲ್ಲ ಒಂದೊಂದು ಲೈಕ್ ಒತ್ತೀರಪ್ಪ. ಸ್ಕ್ರೀನ್ಗೆ ಡಬಲ್ ಟ್ಯಾಪ್ ಮಾಡಿ. ಶಾಂತಿಸ್ ಸಪೋರ್ಟಿಂಗಲ್ಲಿದ್ದಾರೆ. ಅನಿಲ್ ಬ್ರದರ್ ಡನ್ ಅಂತ ಹೇಳ್ತಾ ಇದ್ದಾರೆ. Thank you ಪಾರಿವಾಳ, thank you. ಸನ್ ಶಾಂತ ಸಿಸ್ಗೆ ಜೈ ಅಂತ ಹೇಳ್ತಾ ಇದ್ದಾರೆ. ಲೈಕ್ ಕೊಡಿ ಅಂತೇಳಿ. ಶಾಂತ ಸಿಸ್ಗೆ ಜೈ ಗೇನಿ. ನಮ್ಮದು like done. Coffee ಆಯಿತು ಅಂತ ಹೇಳ್ತಾ ಇದ್ದಾರೆ ರವಿ ಅವರೇ. ಕಾಫಿ ಆಗಿದೆ. ಎಂತ ತಿಂಡಿ ತಿಂದ್ರಿ? ಲೈಕ್ ಕೊಟ್ಟದಕ್ಕೆ thank you so much. Area ಏಮಂತ ಓವಿಯೇ. ನಂದು ಆಯಿತು ಸಂಗೀತ ಸಿಸ್. ಆಯಿತಾ ಪಾರಿವಾಳ? ಎಂತ ತಿಂಡಿಯ ಪಾರಿವಾಳ? ನಿಂಗಾಗಿ ಹೇಳುವೆ ಕಥೆನು. ನವೀನ್ಗೆ ಜೈ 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 ಅಂತ ಹೇಳ್ತಾ ಇದ್ದಾರೆ. ಜೈ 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 ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಎಲ್ಲರೂ ಕೂಡ ಸಪೋರ್ಟಿಂಗಲ್ಲಿದ್ದಾರೆ. Thank you, thank you. Super ಅಂತ ಹೇಳ್ತಾ ಇದೆ. ಏನೊಂದು ಗೊತ್ತು ಜಿ ಪನದುಳ್ಳಿ. ಪಾರಿವಾಳ thank you ಅಂತ ಹೇಳ್ತಾರೆ. ತಿಂದಿಲ್ಲ ಸಂಗೀತ ಸಿಸ್ ಅಂತ ಹೇಳ್ತಾ ಇದ್ದಾರೆ. ತಿಂಡಿ ತಿಂದಿಲ್ಲ, ಏನು ಅಂತ ಗೊತ್ತಿಲ್ಲ ಮನೆಯಲ್ಲಿ. ಹೌದಾ? Okay okay. Hemant ಚಾಂಡೆ ಅಂತ ಕೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಹೇಮಂತ್ ಚಾಪರಿಯರೇ ಆಂಡ ಚ ಆಂಡ್ ಚಾ ಅಂತ ಹೇಳ್ತಾರೆ. ಸನಾತನಿ ಅವರು ಸಪೋರ್ಟಿಂಗಲ್ಲಿದ್ದಾರೆ. Thank you, thank you. Like ಕೊಡಿದವರು like ಕೊಡಿ, ಆಯಿತಾ? ಲೈವಿಗೆ ಒಂದು ಲೈಕ್ ಕೊಡಿ. ದೋಸೆ ರೊಟ್ಟಿ ಎಂಕ್. ದೋಸೆ ರೊಟ್ಟಿ ಅವು ಎಂಚಿನ ದೋಸೆ ರೊಟ್ಟಿ? ಕಿರಣ್ ರೋಗು ದಾದಾ ದಾದಾ ಆತುಂಡು ಗೊತ್ತುಜಿ. ಪೂರಿರ್ಗ ಜೈ ಬರೋದುಂಡು. ಬೊಕ್ಕ ಬೊಕ್ಕ ಕೋರಿ ಕೋರಿಯಾ. ಬಡಿಗಿಂಚಲು ಮಾಧವ್ ಅವರೇ welcome. ಬಡಿಗಿಂಚಲು ಮಾಧವ್ ಅವರೇ welcome. Like, thank you, thank you. Anil ಬೇರೆ ಮತ್ತೆ ಐಡಿ ಇದೆಯಾ? ಕೊಟ್ಟರೆ ಬೇರೆ ಯಾವ ಸಬ್ ಅದಕ್ಕೆ ಮಾಡಲ್ಲ, ಆಯಿತಾ ಅಂತ ಹೇಳ್ತಾ ಇದ್ದಾರೆ. ರವಿ ಅವರು ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. Thank you, thank you Ravi ಅವರು, thank you so much. ರಡ್ಡೆಲ್ಲ ಇತ್ತುಂಡು ದೋಸೆ ಎಲ್ಲ ರೊಟ್ಟಿಲ್ಲ. ಓ ಅಂಚ, ದೋಸೆ ಎಲ್ಲ ರೊಟ್ಟಿಲ್ಲ ರಡ್ಲ. ಲೈಕ್ ಕೊಡೋದವ್ರು ಲೈಕ್ ಕೊಡಿ, ಆಯಿತಾ? ನನಗೆ ಮೂರೇ ಲೈಕ್ ಕಾಣ್ತಾ ಇದ್ದೀನಿ ಮಾರ್ರೆ. ಏತ್ ಲೈಕ್ ತೋಜುನಿ ಶಾಂತ ಸಿಸ್. ಗಮ್ಮತ್ತ ಹೇಮಂತ ಅಂದು ಹೇಮಂತ ಗಮ್ಮತ್ ಏಪಲ. ರವಿ ಅವರು ಸಪೋರ್ಟಿಂಗಲ್ಲಿದ್ದಾರೆ. Thank you Ravi ಅವರೇ, thank you so much, thank you, thank you. Ravi ನೀನು ಆಗಸದಿಂದ ಮರೆಯಾಗಿ ಹೋಗದೆ ನಿಲ್ಲು. ಬಾಳಲ್ಲಿ ಕತ್ತಲೆ ತುಂಬಿ ನೀ ಓಡದೆ. ಶಾಂತ ಸಿಸ್ ಫೋರ್ ಅಂತ ಹೇಳ್ತೀರಾ? ಆಯ್ತೆ, ಫೋರ್ ಆಂಡಿಯ ಶಾಂತ ಸಿಸ್. ಎಂಕ್ ಗಮ್ಮತ್. ಬೊಕ್ಕ ಬೈಜೆ ಮಾತ ದಾದಿಕ್ಕವು ಮಾತ ದುರ್ಗಕ್ಕಗವು ಬಜಿಲ್ ಮಾತ ದಾದಿಕ್ಕಗೆ ಬಜಿಲ್ ಬರೋ ದುರ್ಗಕ್ಕಗೆ. ಓ ದೇವಾ ಹೇಮಂತ್, ಬಜಿಲ್ ತಿನ್ನೋಡು. ಬಜಿಲ್ ತಿಂದ ಎಡ್ಡೆ. ಸಂಗೀತ ಫೇಕ್ ಐಡಿಯಲ್ಲಿ ಸಬ್ ಮಾಡಿದ್ದಾರೆ. ಯಾವ ನಿನ್ನ ಚಾನಲ್ ಐಡಿ ಅದು ಮಾತ್ರ ಆಗೋದು. ಸುಮ್ಮನೆ ಮಾಡ್ತೀನಿ, ಆ ಥರ ಅಲ್ವಾ ಅದು ಅಂತ ಹೇಳ್ತಿದ್ದಾರೆ. ಎಂತಂತ ಗೊತ್ತಿಲ್ಲ ಪಾರಿವಾಳ ನನಗೆ. ಫೇಕ್ ಐಡಿಯಲ್ಲಿ ಸಬ್ ಮಾಡಿದರೆ ನಮಗೆ ಬರೋದಿಲ್ವ ಅದು? ರವಿ ಅವರು ಹಾಯ್ ಅಂತ ಹೇಳ್ತಾ ಇದ್ದಾರೆ. ರವಿ ಅವರು ಹಾಟ್ ಕೊಡ್ತಾ ಇದ್ದಾರೆ. ಮತ್ತು ಮಂಡೆಗೆ ಕುಟ್ಟಿ ಪಾಡೋಡು ಕಿರಣ್ ಬ್ರೋಗು. ಬರ್ತೀರಲ್ಲ ಕಿರಣ್ ಬ್ರೋ? ಬರ್ತೀರಾ? ಐನ್ ತೋಜುನ್ಗೆ. ಓಕೆ ಓಕೆ. ಬದಿಗೊಂಚು ಮಾಧವ್, ಮಾಧವ್ ಜಿ welcome ಆಪ್ಕೋ. ಚಾ ನಾಷ್ಟ ಹೋಗಯ ಮಾಧವ್ ಜಿ? ಹಾಯ್ ನಾನಾ ಅಂತ ಕೇಳ್ತಾ ಇದ್ದಾರೆ. ಇಲ್ಲವಾ, ನೀವಲ್ಲ. ದಾದಿ ತಿಂಡಿ ಕಿರಣ್ ಬ್ರೋ ಅಂತ ಹೇಳ್ತಾ ಇದ್ದೆ ನಾನು. ಈಗ ಈ ರವಿ ಅಂತ ಹೇಳುವಾಗ ಒಂದು ಪದ್ಯ ಹೇಳಿದೆ ಅಷ್ಟೇ. ಅದೊಂದು ಪದ್ಯ ಪದ್ಯ ಬರಲ್ಲ ಸಂಗೀತ ಸಿಸ್. ಹೌದಾ? ಬರುವುದಿಲ್ವ ನಮಗೆ ಅದು ಐಡಿ? ಅದು ಯಾಕೆ ಹಾಗೆ ನಮಗೆ ಬರುವುದಿಲ್ಲ ಇದು ಸಬ್? ಶಾಂತ ಸಿಸ್ ತೆಲ್ತೊಂದುಲ್ಲೇರು ಅಂದು. ಆರು ಕಿರಣ್ ಚೂರು ಪಾತೆರ್ದು ಪೋಪಿನ ಅರೆ ಬುಡ್ಸೋದು ಇಜ್ಜತ ಮಾರ್ರೆ. ಆರಿತ ಮಲ್ಲ ಬೇಲೆಡುಲ್ಲೇರ ತಾತಿ ಕಿರಣ್. ಸೂರ್ಯನ ಕಿರಣ ಚುಂಬಿಸಿ ತಾನೆ ತಾವರೆ ಅರಳಿತು. ನಿನ್ನ ಈ ಪ್ರೀತಿ ಸ್ಪರ್ಶಕ್ಕೆ ತಾನೆ ಹೃದಯವು ಅರಳಿತು. ಕಾಂಚನ ಗಂಗಾ ಏನನಿ ಪ್ರೀತಿ, ಚಂದ್ರಮಂಡಲ ಸುತ್ತ ನೀಡುತ್ತಾನೆ ಪ್ರೀತಿ. ನಿನಗಾಗಿ, ನಿನಗಾಗಿ ಪ್ರಾಣ ನೀಡುವೆ. ಕೊನೆವರೆಗೂ ಪ್ರೀತಿನ ಉಳಿಸಿಕೊಳ್ಳುವೆ. ಒಂದು ಮೊಬೈಲ್ಗೆ ಒಂದೇ ಸಬ್ ಮಾತ್ರ, ಹೌದಾ? ಕೆಬಿಕೇನು ಜೆ ಕಿರಣ್ ಬ್ರೋ ಅಂತ ಹೇಳ್ತಾ ಇದ್ದಾರೆ. ಕುಸ್ಕ ರೈಸ್ ತಿಂದ ಶಾಂತ ಸಿಸ್. ರವಿ ಅವರು ಗಿಳಿಯನ್ನು ಬಿಡ್ತಾ ಇದ್ದಾರೆ, ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you. O Kiran bro ಅಂತ ಹೇಳ್ತಾ ಇದ್ದಾರೆ ಶಾಂತ ಸಿಸ್. ಆನ್ ಇದ್ದೀನಿ ಸಂಗೀತ ಸಿಸ್, ತೋಟದಲ್ಲಿದ್ದೀನಿ. ಓಕೆ ಓಕೆ, ಪರವಾಗಿಲ್ಲ. ನಿಮಗೆ ಕೆಲಸ ಇದ್ದರೆ ಮಾಡಿ. ಪಾರಿವಾಳ, ಎಷ್ಟು ತೋಟ ಉಂಟು ನಿಮಗೆ? ಎಂತ ಬೆಳಿತೀರಾ ತೋಟದಲ್ಲಿ? ಪಾರಿವಾಳ, ತೋಟದಲ್ಲಿ ಎಂತ ಬೆಳಿತೀರಾ? ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. Thank you Ravi ಅವರು, thank you so much, thank you, thank you. ಓ ನಯ್ಯೋ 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 ನಯ್ಯೋ, ಮಳೆ ಬಿಲ್ಲೆ ಮಳೆ ಬಿಲ್ಲೆ, ಚಿಂಗ್ ಚಿಕ್ಕ ನಕ್ಕ ಚಿಂಗ್ ಚಿಂಗ್ ಚಿಕ್ಕ ನಕ್ಕ ಚಿಂಗ್. ಕೊಡೆಹಿಡಿಯೇ ಮಳೆ ಬಿಲ್ಲೆ, ಗೆಳೆಯ ಬರುತ್ತಾನೆ ಊರಿಗೆ. ಅಡಿಕೆ ಮತ್ತು ಬಾಳೆ, ಹೌದಾ? ದುರ್ಗಕ್ಕಂಡ ಫ್ರಾಡ್ ಫ್ರಾಂಡ್, ದುರ್ಗಕ್ಕನ ಫ್ರಾಂಡ ಎಂಚಿನ ಫ್ರಾಂಡ್ ಏರಿಯ ಮಂತ್. ಬಾಳೆ ಕಟ್ಟು ಮಾಡ್ತಾ ಇದ್ದೀವಿ, ಹೌದಾ? ಆಲ್ ಅಂತ ಹೇಳ್ತದೆ. ಆಲ್ಗೆ ಏರಿನ ಫ್ರೆಂಡ್ ಏರು ಪೋತಾರೆ. ಹಿಂದಿ ಲೈವ್ಗೆ ಹೇಮಂತ್ ಅವೇ ತೋಜೋಡು ಎಣ್ಣುಂಡು ಗಡಿ ಗಡಿ ಎಣ್ಣು ನೈಕ್. ಹಿಂದಿ ಲೈವ್ದ ಹೇಮಂತ್, ಈ ಹೇಮಂತ್ನ ಬೇರೆಡಾಯ್ಚಿ. ಸಂಗಾತಿ ನೀನು ಮೇರಾ. ವೈಟಿ ಪೇಮೆಂಟ್ ಬಂತು ಕಾಣುತ್ತೆ ಲೈವ್ ಓನರ್ಗೆ. ಶಾಂತಸಿ ಸಾಂಗ್ ಹೇಳುತ್ತಾರೆ. ಅಯ್ಯೋ ದೇವರ, ವೈಟ್ ಪೇಮೆಂಟ್ ಬರುವ ಅಯ್ಯೋ 2-3 ವರ್ಷ ಪೋವು ಕಿರಣ್. ನಮ್ಮ ಬೇ ಬಂಗ ಬತ್ತಿನೇ ಬರ್ಪಿನಿ ಮಾತ್ರ. ಅವು ಬನ್ನಾಗ ಬಕ್ಕ ತೂಕ ಬನ್ನಾಗ ಪದ್ಯ ಬಂಟೆಜ್ಜಿ ಬನ್ನಾಗ ಮೌನ ಖಾಲಿ ವೀಡಿಯೋ ಪಾಡ್ನು ಖಾಲಿ ಬತ್ತಿ ಬಕ್ಕ. ದಾದಿ ಕಿರಣ್ ಬ್ರೋ, ಅತಿ ಶಾಂತ ಸಿಸ್, ಪೇಮೆಂಟ್ ಬತ್ತಿಕ ಬಕ್ಕ ಲೈವ್ ಇಜ್ಜಿ ಬಕ್ಕ ಫುಲ್ ವೀಡಿಯೋನೇ. ಬಕ್ಕ ಪೂರ ಬೇತೆ ಬೇತೆ ಕಡೆಗೆ ಪೋಪಿನಿ. ಪೇಮೆಂಟ್ ಬತ್ತಕ್ಕ ಪೂರ ಪೋದು ವೀಡಿಯೋ ಮಲ್ಪುನು. ಬಕ್ಕ ನಿಕ್ಲೆ ಪಾಡ್ನು, ನಿಕುಲ ವೀಡಿಯೋ ತೂವೊಡು. ಬಕ್ಕ ಕನ್ನಡ ಪಾತೆರ್ನೆ ಪನೊಂದುಲ್ಲೇರು. ಇರೆಗೆ ಎಂಚ ಗೊತ್ತು ಏಮಂತ ಪನೊಂದುಲ್ಲೇರು. ಆಲ್ ಆಲ್ ಇದೀನಿ ಇಡ್ ನಿಮ್ಮ ಪಾತೇರ್ನು, ಹಿಂದಿ ಪಾತೇರ್ನಾ? ಲೈಕ್ ಕೊಟ್ಟೆ ಅಕ್ಕ ಪನೊಂದುಲ್ಲೇರು. ರಂಜಿತ್ ಪೋಯಿನೆ ಪೋಯಿ, ನಾವು ಒಂದುಲ ಪೋಡೆ ರಂಜಿತ ಪಿರವಡೆ ಪೋಯಿ ನಾವು ಲೈವ್. ಲೈಕ್ ಕೊಟ್ಟೆ ಅಕ್ಕ, thank you, thank you. Hi ಅಂತ ಹೇಳ್ತಾ ಇದ್ದಾರೆ ರವಿ ಅವರು. ಯಾನ್ ತೂತೆ ಮುರಾಣಿ. ಈರು ದಿನೋಲ ತೂಪರ್ ಏಮಂತ. ಎಂಗಳ ಪನ್ಪಿನಿ ಪೊಕ್ಕಡೆ ಮುರಾಣಿ ತೂತೆ ಪನ್ಪಿನಿ. ಈ ದಿನೋಲ ತೂಪಿರಾರು ಏಮಂತ್. ಆಲ್ ಕನ್ನಡ ಪಾತೇರ್ನೆ ಅಂದಂದ. ಆಲ್ ಕನ್ನಡ ಪಾತೇರ್ವಲ್, ಹಿಂದಿ ಪಾತೇರ್ವಲ್, ಇಂಗ್ಲೀಷ್ ಪಾತೇರ್ವಲ್, ಆಲ್ ಪೂರ ಭಾಷೆಲ ಪಾತೇರ್ವಲ್. ಆಂಡ ಏಮಂಟ್ ಸರಿ ಪಾತೇರ್ ಜೊತೆ ಅವೇ ಮಲ್ಲ ಬಂಗಾಪಿನಿ. ರವಿ ಅವರು ಹಾಯ್ ಅಂತ ಹೇಳ್ತಿದ್ದಾರೆ. ಹಾಯ್ ರವಿ ಅವರೇ, welcome welcome. ನೀವು ಹಾಯ್ ಹೇಳಿದರೆ ನಾನು welcome welcome ಹೇಳ್ತೇನೆ. ಆ ರಂಜಿತ್ ಉಳಿತೆ ಒಂಜಿ ಮೆಸೇಜ್ ಬಿರ್ಕೊಂಡು ಬಲಿಪುಡು. ಎಂಚಿನ ಪೋಪಿನ ಒಡೆ ಪೋಪಿನ ಗೊತ್ತುಜ್ಜಿ. ಲೈಕ್ ಕೊಡ್ದು ಬಲ್ತೇರಾ ಒಳ್ಳೇರ. ಮುರಣಿ ಮುರಣಿ ಇತ್ತೆ ಈರ್ನ ಲೈವ್ ಪ್ರೀತಿ ಇಜ್ಜಾಂಡ ದಾಲ ಜೋಶಿಜ್ಜಿ. ಬೊಕ್ಕ ಈರು ಬೇತೆ ಲೈವ್ ಇಜ್ಜಾಂಡಲ ಜೋಶಿಜ್ಜಿ. ಸಂಗೀತಕ್ಕ, ಈರು ಸುಮಕ್ಕ ಪೂರ ಲೈವ್ ಒಂಜಿ ಜೋಶು ಅಂದಿ ಪಣ ದಾದ ಗೊತ್ತುಂಡೆ ರಂಜಿತ್? ಕಾಂಡೆ ಕಾಂಡೆ ಪೂರ ಬೇಲೆ ಉಪ್ಪುಂಡು. ಜೋಕುಲ್ನ ಶಾಲೆ ಪೂರ ಪೋದೇಕ ಮಸ್ತ್ ಬೇಲೆ ಉಪ್ಪುಂಡು. ಯಾನ್ ಜೋಕುಲು ಶಾಲೆ ಪೋದೇನ ಬೇಲೆ ನಲ್ಲ ಆತುಜಿ. ಶಾಲೆ ಪೋಯಿ ಲೈವ್ಗೆ ಬರ್ಪೆ. ಉಲ್ಲೆ ಸಂಗೀತಕ್ಕ ಪನೊಂದುಲ್ಲೆರ್. ಎಂಕ್ ಗೊತ್ತುಜ್ಜಿ ಏಮಂತ, ಯಾನ್ ಮೆಸೇಜ್ ಮನ್ಪುನ ಇಜ್ಜಿ ಅಲೆಗ್ ಇತ್ತೆ ಪನೊಂದುಲ್ಲೆ. ಸುಮ ಸಿಸ್ಲ ಬತ್ತನ ಖುಷಿ ಗಮ್ಮತ್ತಪ್ಪುಂಡು. ಪ್ರೀತಿ ಸಿಸ್ಸಿನಲ ಗಮ್ಮತ್ತಪ್ಪುಂಡು. ಕ್ರಾಸ್ಟ ಸಿಸ್ಸ ಬತ್ತನಲ ಗಮ್ಮತ್ತಪ್ಪುಂಡು. ಮಾತೆರ್ಲ ಉಪ್ಪುಡು ಒಂಜಿ ಲೈಡ್ ಪೂರೆಲ್ಲ. ಅಪ ಖುಷಿ ಆಪುಂಡು. ಅತಿ ಶಾಂತ ಸಿಸ್ ಮಾತೆರ್ಲ ಉಪ್ಪುಡು. ಶಾಂತ ಸಿಸ್ರು ಇಜ್ಜಿಡಲ ಬೋರ್ ಆಪುಂಡು. ಕೋಡೆ ಕಾಂಡೆ ಶಾಂತ ಸಿಸ್ ಇಜ್ಜಿಯರ್ ಬೋರ್ ಆತನ ಎಂಕ್. ನಾನು ಲೈವ್ ಈರೆನ ಏತ್ ಕೇಂದೆ ಗೊತ್ತೆ ಅಕ್ಕ. ಯಾನ್ ಬೇಗ ಬೈದಿತ್ತದೆ ನವೀನ್ ಬ್ರೋನ ಲೈವ್ ಕೋಡೆ. ಎಂಕುಲು ಏತ್ ಮಸ್ತ್ ಪುಡ್ತಿತ್ತೆ ಬಕ್ಕ ಪೋಯೆ ಯಾನ್. ಸುಮಕ್ಕನ ಕಾಮಿಡಿ ಇತ್ತು. ನಾಕು ನಿಕುಲ್ ಪೂರ ಬಕ್ಕ ಬತ್ತೀನಿ. ಸಂಪತ್, ಯಾನ್ ಬಕ್ಕ ಒಂಜಿ ಕೆಲವು ಜನ ಇತ್ತೀರಿ. ಎಂಕುಲು ಪಾತೆರ್ದು ಪೂರ ಪೋಯಿನಿ. ಈರ್ ಬಕ್ಕ ಬತ್ತೀನಿ. ಯಾನ್ ಬೈದಿತ್ತೆ ಯಾವ ಏಮಂತ ಈರ್ನ ನಾಟಕ ಒನೊಂದುಲ್ಲೇರು. ಯಾನ್ ಇಜ್ಜಿಂಡಲ ದಾದಲ ಆಪುಜಕ್ಕ. ಈರ್ ಇಜ್ಜಿಂಡಲ ಈರ್ ಬೋಡೆ ಏಮಂತ್. ಈರ್ ಗಡಿ ಗಡಿ ಪೋಪುನ ಬರ್ಪುನ ಪಂಡ್ರೆಂಡಲ ಈರ್ ಬೋಡು. ರಂಜಿತ್ ಇಂದೇ ರಂಜಿತ್, ಸಂಪತ್, ಬಕ್ಕ ಈರ್, ಬಕ್ಕ ಪ್ರೀತ್ ಸಿಸ್, ಕ್ರಾಸ್ಟ ಸಿಸ್, ಬಕ್ಕ ಕೆಲವು ಜನ ಶಶಿಕಾಂತ್ ಮೊಕುಲ್ ಪೂರ ಜನ ಮಾತೆರ ಬರ್ಪಿನಕುಲು ದಿನೋಲ ಬತ್ತಿಜಿಡ ಬೋರೆ ಲೈವ್. ರವಿ ರವಿ ಅವರು, ರವಿ ಅವರು ಕೂಡ ಬರದಿದ್ರೆ ಕೂಡ ಬೋರ್ ಆಗ್ತದೆ. ಅನಿಲ್ ಅವರು ಬರದಿದ್ರು ಕೂಡ ಬೋರ್ ಆಗ್ತದೆ. ಎಲ್ಲರೂ ಯಾರು ಬರುವವರು ಬರದಿದ್ರೆ ಕೂಡ ಬೋರ್ ಆಗ್ತದೆ. ಮತ್ತೆ ಕಿರಣ್ ಅದು ಅಪರೂಪದ ಪಾರ್ಟಿ ಅಲ್ಲ, ಅವರು ಬರದಿದ್ರೆ ಕೂಡ ಬೋರ್ ಆಗ್ತದೆ. ಅದು ಯಾವಾಗಲೂ ಯೋಗ ಮಾಡಿ ಹೋಗಿ, ಯೋಗ ಮಾಡಿ ಹೋಗಿ ಅಂತ ಹೇಳ್ತಾ ಇರಬೇಕು ಅವರು. ಏರ್ ಬತ್ತಿಜಿಲ್ಲ ಬೋರೆ ಲೈವ್. ಹಾಂ, ಇತ್ತ ಪ್ರೆಸೆಂಟ್ ಟೀಚರ್ ಬತ್ತು 9 ನಂಬರ್ದ. ಇತ್ತೆ ಬೋಲೆನಾಥ್ ಬತ್ತಿನಾ? ಹೇಮಂತ್ ತೆಲ್ಪುಂಡು. ಹೇಮಂತ್ ಇರ್ ಬರೋಡೆ ಪೋಪುನ ಉನ್ಪುನ ಜೆಪ್ಪುನ ಪೂರ ಕೇಳೋಡಿ ಇರು. ಅಪಗ ಒಂದು ತೆಗ್ಲಿಗೆ ಒಂತೊಂದು ಆಪುಂಡು. ಬೊಕ ಶಾಂತ ಶಿಸ್ತು ಕೋಡೆ ಬೈಜಿರುತ್ತೆ ಕಾಂಡೆ. ಅಪಗ ಒಂಚೂರು ಬೋರ್ ಆತನ. ಕಿರಣ್ ಬ್ರೋಗುದ ದಾದಾಂಡ್ ಕುಸ್ಕ ತಿಂದು, ಕುಸ್ಕ ತಿಂದು ದಾದಾತಂಡ ಗೊತ್ತಾವುಜಿ. ಏತ್ ಬಿಸಿ ಇತ್ತುನಲ್ಲ ಈನ ಲೈವ್, ನವೀನ್ ಬ್ರದರ್ನ ಲೈವ್, ಸುಮಕ್ಕನ ಲೈವ್, ಪೂರ ಚೂರಾಣಲ ಬರ್ಪೆಕ್ಕ ಅಂದನ್. ಚೂರಾಣಲ ಬತ್ತು ಮೋನೆ ತೋಜುದು. ಒಂಜಿ ಲೈಕ್ ಆಂಡಲ ಕೊಡ್ದು ಪೋಡು ನಿಕುಲು. ಈಜಿನ ಪೂರ ಬೇಜಾರಾಪುಂಡು, ಲೈವಿಗೆ ಬೇಜಾರಾಪುಂಡು. ಶಾಂತ ಕಾಲ್ ಕೋಡೆ ಒಟ್ಟಿಗೆ ಗೊತ್ತುಜ್ಜಿ ಇತ್ತಲ್. ಎಂಚಿನ ಇತ್ತಲ ಬಿತ್ತಲ ಹೆಂಗೆ ಗೊತ್ತಾವುಜಿ. ಏಮಂತಿನ ಒಂಜಿ ಎಂಕ್ ಓದಿರ್ನೆ ಆಪುಜಿ ಏಮಂತನ. ಗೋಪಾಲಡ ಕೇನು, ಗೋಪಾಲಡ ಕೇನು ಮಾರ. ಗೋಪಾಲ ಇತ್ತಿನ ಅವಳು. ದುರ್ಗಾ ಸೇಸು ಬಂದು ಹೋಗ್ತೀವಿ ನಾವು, ನಿಮಗೆ ಗೊತ್ತಿಲ್ಲ. ಲೈಕ್ ಕೊಟ್ಟು ಹೋಗ್ತೀವಿ. ಹೌದೌದು, thank you, thank you Ravi ಅವರೇ. ನೀವೆಲ್ಲ ತುಂಬ ಸಪೋರ್ಟ್ ಮಾಡ್ತೀರಾ. Thank you, thank you. Super live in the world ಅಂತ ಹೇಳ್ತಾ ಇದೆ. ಎಂಚಿನ ಕರ್ಮ. ಆಂಡ ಹೇಮಂತ್ ಅಂತ ಹೇಳ್ತಾ ಇದ್ದಾರೆ. ಸರೋವರ ಸಾಟ್ಸ್ ಅವ್ರು ಬಂದರು. 7ನೇ ಲೈಕ್ ಕೊಟ್ಟಿರುವೆ. Thank you, thank you Sarovar, thank you so much, thank you. ಶುಭೋದಯ ಅಂತ ಹೇಳ್ತಾ ಇದೆ. ಚಾನಲ್ ಇದೆಯಾ ಸರೋವರ್ ಅವರೇ? ಗೋಪಾಲ ಗೊತ್ತು ಗೊತ್ತು. ಏ ಗೋಪಾಲಿ ಪೋಪೆರ ಬೇತ ಲೈವ್ ಗಿತ್ತೆ. ಗೋಪಾಲಿ ಪೋಡಿದುಲ್ಲೇರು ತೋಜೋಡು. ಶಾಂತ sis favourite live in the world ಅಂತ ಹೇಳ್ತಾ ಇದ್ದಾರೆ. ಲೈವಲ್ಲಿ ಇರೋರಿಗೆಲ್ಲ ಹಾಯ್, ನಮಸ್ಕಾರ ಅಂತ ಹೇಳ್ತಾರೆ ಸರ್ ಅವರು. ಚಾನಲ್ ಇದೆಯಾ ಸರ್ ಅವರವರೇ? ಸಂಗೀತ ಅಕ್ಕ, ಈರ್ ವಿಶ್ವದ ಉಸಿರು ಅಕ್ಕ. ಈರ್ ಲೈವ್ ಮಲ್ತು ಜಂಡ ಈ ದೇಶಕ್ಕೆ ಆಕ್ಸಿಜನ್ ಕಮ್ಮಿ ಆಪಣಕ್ಕೆ. ಈರ್ನ ಕರ್ಮ, ಇರ್ನ ಎಂಚಿನ ಆಕ್ಸಿಜನ್ ಕಮ್ಮಿ ಆಪಿನ ಉಸಿರುಗೆ ಕೂಡ. ಎನ್ನನೇ ಉಸಿರು ಕಡಿಮೆ ಉಂಡಿಗೆ ಮೂಲು. ಅಂಜು ಮೀನು ಮಾರ್ಯಾರ ಪೋತುಂಡಿ ಮತ್ತು. ಚಾನಲ್ ಇದೆ, ಓಕೆ ಓಕೆ. ನೀವು ಬಂದಿದ್ರಲ್ಲ ಫಸ್ಟಿಗೆ, ನಾನು ತೆಗ್ದಿದ್ದೇನೆ ಎಲ್ಲರದ್ದು ಕೂಡ. ಹೌಸ್ಫುಲ್ ಲೈವಿಂದ ಹೌಸ್ಫುಲ್ ಹೋಲು. 9 ಜನ ಒಬ್ಬರು ಖಾಲಿ ಹೌಸ್ಫುಲ್ಗೆ. 5 ಜನ ಲೈವ್. ಅವು ಏರು ಪೋಲೆ ಅಕ್ಕ ಪನೊಂದುಲ್ಲೆ. ಒಡೆ ಪೋಪಿನಿ ಇತ್ತೆ ಇತ್ತೆ ದಾನಿ ಸಂಗೀತಕ್ಕೆ ಇರ ಲೈವ್ ಫಸ್ಟ್ದ ದಾನಿ ಬೇಗ ಕಟ್ಟಾಪಿನಿ. ಈ ಅವು ಗೊತ್ತಿನಿ ರಂಜಿತ್ ಪೂರ ಝೀರೋ ತೋಜಿ ಪೋಂಡಿಯೇ. ಮೆಸೇಜ್ ಪೂರ ಬರ್ಪುಜಿ. ಅವು ಎಂಚಾಪಿನ ಇಂಚ ಮುಗಲ್ಡ ಮುಗಲುಂಡು ಮಾತ್ರ. ನನ್ನ ಬೇತೆ ದಾದ ವರ್ಲ್ಡ್ ಉಂಡು ಕಿರಣ್ ಅಂದಂದು. ಬೇತೆ ವರ್ಲ್ಡ್ ಇತ್ರ ಮಲ್ಲೆ ಬೋಲೆ ಅಂತ ಹೇಳ್ತದೆ. ರವಿ ಅವರು ಆಟ ಕೊಡ್ತಾರೆ. Thank you Ravi ಅವರು. ದುರ್ಗ ದುರ್ಗಕ್ಕ ತಿನ್ಪುನು ಕಮ್ಮಿ ಮನ್ಪುಂಡು. ಇಜ್ಜಪ್ಪ, ತಿನ್ಪಿನ ಕಮ್ಮಿ ಮಲ್ಪುಜಿ ಮಂದ್ಯಾನೆ. ಬೊಡ್ಡಿ ಉಲ್ಲಾರ ಅಂದು ಬಕ ಯಾನ್ ಬೊಡ್ಡಿಯೇ ಮೂಲು. ನಾನ ಚೂರು ಆಕ್ಸಿಜನ್ ಉಂಡು, ಅದಗ ಖಾಲಿ ಆಪುಂಡು. ಗೊತ್ತಿಜ್ಜ ಖಾಲಿ ಅಡ ಲೈವ್ ಎಂಡ್ ಆಪುಂಡಿಯೇ. ಏಮಂತ ಬರೋದಿಲ್ಲ. Music live in the world ಅಂತ ಯಾರು ಮಸ್ತ್ ತೋರದಿ ತೋರೆ ತೋರೆ ತೋರೆಜ್ಜನ ಮಸ್ತ್ ತೋರಲ್ಲ. ನಾನು ಮ್ಯೂಟ್ ಲೈವ್ ಜಾಸ್ತಿ ಮಾಡೋದು. ಸಪೋರ್ಟ್ ಮಾಡಿ ಅಲ್ಲ ನನಗೆ. ನಿಮಗೂ ಖಂಡಿತ ಸಪೋರ್ಟ್ ಮಾಡುವೆ. ಮ್ಯೂಟ್ ಲೈವ್ ಮಾಡಬಾರ್ದು ಅಂತ ಹೇಳ್ತಾರೆ ಸರೋವರ್ ಅವರೇ. ಮ್ಯೂಟ್ ಲೈವ್ ಮಾಡಬಾರ್ದು ಅಂತ ಹೇಳ್ತಾರೆ. ಮತ್ತೆ ನೋಡಿ, ಕೇಳಿ ನೋಡಿ ಯಾರ ಹತ್ರ ಆದ್ರೂ, ಆಯಿತಾ? ಹೇಮಂತ್ ಅವ್ರು ನಗ್ತಾ ಇದ್ದಾರೆ. ಜೋರು ಬರ್ಸ ಬರ್ರೆ ಉಂಡು. ಅಂಚೈತೆ ನಮ್ಮ ಉಲೈ ಪೋಪಿನ ಎಡ್ಡೆ ತೋಜುಂಡು ಎಂಕ್. ಬಾಳ ಬಂಗಾರ heroine live in the world. Heroine ಪುರ ಆಪುಜಿ ಕಿರಣ್ ಪೊಕ್ಕಡೆ. ಸಪುರನೆ ಇಷ್ಟ ಏಮಂತ ಎಂಕ್ ಅಂದಿ. ಎಂಕೊಂತೆ ಸಪುರ ಎನ್ನ ಮಾಸ ಅಂತ ಕೊರ್ತ ಬರ್ತ. ಈ ಲೆಕ್ಕ ಇದು ಬರ್ಸಾರ ನಾನು ಉಲೈ ಪೋಪೆ. ಈರ್ನ ಕರ್ಮ, ಈರ್ನ ಊರುಗು ಬರ್ಪೆ. ಈ ರೀತಿ ಮುರ್ಪುಂಡು ಎಂಚಿನ ಆಕ್ಸಿಜನ್ ಕರ್ಮ. ಕಿರಣ್ ಬ್ರೋ ಗ್ರೇಟ್ ಪನೊಂದು. ರಂಜಿತ್ ತೆಲ್ ರಂಜಿತ್ ತೆಲ್ತೊಂದುಲ್ಲೆರ್. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ಹೌದಾನೆ ಶಾಂತ ಅಕ್ಕಗ್? ಶಾಂತ ಅಕ್ಕಗ್ ಜೋಕುಲುಲ್ಲೇರಾ ಕೇನೊಂದುಲ್ಲೆರ್. ಅಂಚೆನೆ ಮಂತ್ ಪನೊಂದುಲ್ಲೆರ್. ಶಾಂತ ಸಿಸ್ ಜೋಕುಲುಲ್ಲೆರ್ ಇಜ್ಜಿ. ಆರ್ ನ್ಯೂ ಮ್ಯಾರಿಡ್ ಕಪಲ್ ಅತ್ತಕುಲು ಜಾತಿ. ಈರ್ ಲೈವ್ ಮಲ್ಪೊಡೆ ಅಕ್ಕಡೆ. ಎಂಚಿನ ಲೈವ್ ಮಲ್ಪೊಡ ಯಾನ್ ಪಂಡ್ರೆ ಆಪುಜಿ ರಂಜಿತ್ ಲೈವ್ ಮಲ್ಪೊಡ ಮಲ್ಪೆರೆ ಬಲ್ಲೆ ನಿಂಗೆ ಗೊತ್ತುಜ್ಜಿ. ಆಂಡ ಪಂಡ್ರೆ ಆಪುಜಿ ಲೈವ್ದ ಮಲ್ತುಂಡ ಆಂಡ ಮಲ್ತುಜಡ ಇಜ್ಜಿ. ಎಂಕ್ ಲೈವ್ ಮಲ್ಪೆರೆ ಮನಸ್ಸುಲ ಇಜ್ಜಿ ಮಾರ್ರೆ, ಅಂಚ ಆತನ ಅವ್ರು ಸಾಕಾಂಡ್. ಬಸ್ಸಲ್ಲಿ ಇದ್ದೇನೆ, ಆಫೀಸ್ ಹತ್ತಿರ ಬಂತು. ಎಲ್ಲರಿಗೂ ನಮಸ್ಕಾರ, ಮತ್ತೊಮ್ಮೆ ಸಿಗು. ಓಕೆ ಓಕೆ, ಬಾಯ್ ಬಾಯ್ ಸರೋವರ ಶಾರ್ಟ್ಸ್, ಬಾಯ್ ಬಾಯ್. ಜೋಕುಲು ಓಲೆಡ್ ಕೇನ್ನೆ ಪನ್ನೆ ಸರೋವರ. ಬಾಯ್ ಬಾಯ್ ಸರೋವರ, thank you so much ಲೈವಿಗೆ ಬಂದು ಸಪೋರ್ಟ್ ಮಾಡಿದ್ದಕ್ಕೆ, ಲೈಕ್ ಕೊಟ್ಟದಕ್ಕೆ. ಅಂದು ಸಿಸ್ ದುರ್ಗಕ್ಕ ದಾದ ಮಾತ ಪನ್ಪುಂಡು ಮೆಸೇಜ್ ಇಜ್ಜೆರ್ ಹೇಮಂತ್ ಪನೊಂದುಲ್ಲೆರ್. ಮೋನು ಆ ಮುಟ್ಟ ಮಲ್ಪುಲೆ ಸಂಗೀತಕ್ಕ. ಅಂಚಿ ಏರ ಸಪೋರ್ಟ್ ಬಾರಿ ಕಮ್ಮಿ. ನಮ್ಮೊಂಜಿ ವೈರಲ್ ಆದ್ ಲೈವ್ ವೈರಲ್ ಆದ್ ಪೋಂಡುಂಡತೆ ನಮಕೊಂತೆ ವಾಟರ್ ಉಂದು ಜನ ಏರ್ಲ ಉಪ್ಪುಜೆರತೆ, ಅವೇ ಬಂಗ ಆಪಿನ. ಮೋನು ಆಯ್ನೆ ಮುಟ್ಟಲ ಮಲ್ಪೊಡೆ ಐದಕ್ಕ ಮಲ್ಪುನೆ ಇಜ್ಜಿ, ಬೊರ್ಚಿ ಐದಕ್ಕ ಲೈವೇ ಬೊರ್ಚಿ ಐದಕ್ಕ. ಅಂದಿ ನಮ್ಮ ಊರ್ದ ಲೈವ್ ವೈರಲ್ ಆಪುಜಿ ಅಂದಂದ್ ಹೌದಾ ಎಂಚ? ಮೂರಣಿ ಮದಿಮೆ ಆಂಡ ಶಾಂತಕ್ಕಗ್ ಅಂದ್ ಬಕ್ಕ ಇರೆಗ್ ಪಂತಿಜಿರೆ ಶಾಂತಕ್ಕ ಶಾಂತ ಸೀರೆ ಹೇಮಂತ್ ಪಂತಿಜರ ಮದ್ಮೆಗ್ ಎಂಕುಲ್ ಪೂರ. ಹೇಮಂತ್ ಗೊಂಜಿ ಪಂತೋಡಿತ್ತನತೆ ಮದಿಮೆಗ್. ಶಾಂತ ಸಿಸ್ ಯಾನ್ ರಂಜಿತ್ ಸಂಪತ್ ಪೂರ ಪೋದಿತ್ತ ಮದಿಮೆಗ್. ಇತ್ತೆ ಹೇಮಂತ್ ಒರಿಯೇ ಬಾಕಿ ಒರಿದೀನಿ. ಬಕ ಪ್ರೀತಿ ಸಿಸ್ ಕ್ರಾಸ್ಟ ಸಿಸ್ ಪೂರೆಲ್ಲ ಮದಿಮೆ ಪೋದು ಬೈದಿನಿ ಎಂಕುಲು. ಯಾವ ಒಬ್ಬ ಅಂಚ ವೈರಲ್ ಬೊಡ್ಚಿ ಮಾರ್ರೆ, ಆ ವೈರಲ್ ಬೊಡ್ಚಿ ರಂಜಿತ್, ಅವು ನಾಚಿಕೆ ಮರ್ಯಾದೆ. ಎಂಕ್ ಪನ್ನ ಅಂದಿರೆ ಪಂತಿನೇ ಇಜ್ಜಿ ಪಾಪ ಶಾಂತ ಸಿಸ್. ಅರೆ ನೆನಪಿಜ್ಜಿ ತೋಜು ಅದೇ. ಶಾಂತ ಸಿಸ್ ಒಲ್ಪ ಮದಿಮೆ ಆಪುಂಡು, ಅರ್ರ ಮದಿಮೆ ಬೊಂಬಾಯ್ಡ್ ಆತೀನಿ. ಅವ್ವೆ ಅಕ್ಕ ಪನೊಂದುಲ್ಲೆರ್ ಅಂಚಿಂದ ಪೂರ ಬೊಡ್ಚಿ ಮಾರ್ರೆ. ಊರು ಒಲ್ಪ ಮದಿಮೆ ಆಪುನ, ಮದಿಮೆ ಬೊಂಬಾಯ್ಡ್ ಆತೀನಿ. ಈರ್ ಬೈಜರ ತಿಂಗಳು ಪೋದು ಬತ್ತೀನಿ. ಮುರಾಣಿ ಶಾಂತ ಸಿಸ್ ಪೋಯರಾ? ಶಾಂತ ಸಿಸ್ ಇಜ್ಜೆರಾ? ಶಾಂತ ಸಿಸ್ ಪೋಯರಾ ಅಂದಿ. ಅವ್ವೋಲು ಅವು ಅಲ್ಪನೆ ರಾಗಮಾಲೆ ಸಾಂಗ್. ಅವಳು ಪೊಣ್ಣುಂಡ ಶಾಂತಕ್ಕ, ಪೊಣ್ಣು ಇರೆಗಾಪಿನ ಪೊಣ್ಣಿಜ್ಜಿ ಹೇಮಂತ್, ಇರೆಗಾಪಿನ ಪೊಣ್ಣಿಜ್ಜಿ. ದಾದ ಹೇಮಂತ್ ಆರ್ ಪನ್ಪಿನಿ ಇರೆಗ್ ಮುರಣಿ ಮದ್ಮೆ ಆಯಿನ ಕೇನು ಆಕೆ ನಂದು ಇರೆಗ್. ಐಕೆ ಅವಳು ನೀರಿನ ಒಡು ಪೊಣ್ಣುಂಡಂಗೆ. ಇರೆಗ್ ಅಂಚ ಗುರ್ತ ದುರ್ಗಕ್ಕಗ ಅಂದಂದು ಬಕ ಎಂಕಾರೆಗ್ ಅಂಚ ಗುತ್ತ ಎಂಕುಲ ಅರೆಗ್ಲ. ಎಂಕುಲು ಜನ ಫ್ರೆಂಡ್ ಅತ, ಯಾಲ ಶಾಂತ ಸಿಸಲ ಫ್ರೆಂಡ್ ಎಂಕುಲು. ಮೂಲು ಇಜ್ಜೆರ್ ಹೇಮಂತ್. ಅಂಚ ಗುರ್ತ ಅಕ್ಕ ಅಂದನ್ ಎಂಕ್ ಅಂಚ ಗುರ್ತ, ಎಂಕುಲು ಜನ ಫ್ರೆಂಡ್ ಫ್ರೆಂಡ್ ಅತ ಅಂದಿ ಹೇಮಂತ್ ಪನೊಂದುಲ್ಲೆ. ಎಂಕುಲ ಮದ್ಮೆ ಪೂರ ಪೋದಿತ್ತ ಹೇಮಂತ್. ಶೋಕ್ ಒಣಸ್ ನಾನ್ ವೆಜ್ ಒಣಸ್ ಪೂರ ಇತ್ತಿನ ಹೇಮಂತ್ ಮದಿಮೆಗ್. ನಾನ್ ವೆಜ್ ಒಣಸ್ ಪೂರ ಮಲ್ದಿತ್ತೆರ್ ಶೋಕ್. ಏತ್ ಬಗೆ ಕಜಿಪಿತ್ತನ್ ಗೊತ್ತುಂಡೆ. ಆವೊಲಿ ಇಜ್ಜಿಂಡ ಅಕ್ಕಗ್ ಅಂಚ ಗುರ್ತ ಅಂದಂದ್ ಅಂಚ ಗುರ್ತ. ಗಮ್ಮತ್ ಬೊಕ ಗಮ್ಮತ್ ಅಕಲ್ನ ಮದ್ಮೆ. ಪಾಯಸ ಒಂಜಿ ಮಲ್ದೆರ್, ಬಾರಿ ಶೋಕ್ ಇತ್ತುಂಡು. ಬೊಕ ಐಸ್ ಕ್ರೀಮ್ ಇತ್ತುಂಡು ಕೂಡ, ಬೊಕ ಕ್ಯಾರೆಟ್ ಹಲ್ವ ಇತ್ತುಂಡು, ಬೊಕ ಸ್ಪ್ರೈಟ್ ಪೂರ ಇತ್ತುಂಡು, ಪೂರ ಇತ್ತುಂಡು. ಬಾರಿ ಗ್ರ್ಯಾಂಡ್ ಆತುಂಡು. ಶಾಂತಕ್ಕ ಎಂಕ್ ಪಂಜಿ ಇರೆಗ್ ಈರ್ನ ಗುರ್ತೆತ್ತಿಜತೆ ಅಪಗ. ಶಾಂತ ಸಿಸ್ಗ್ ಈರ್ನ ಗುರ್ತೆತ್ತಿಜಿ. ಅಲೆ ಪ್ರೀತ್ ಸಿಸ್ ಬತ್ತೀನಿ. ಹಾಯ್, ಗುಡ್ ಮಾರ್ನಿಂಗ್ ಪ್ರೀತ್ ಸಿಸ್, welcome. ಪ್ರೀತಿ ಸಿಸ್ನ ದಾನೆ ಪೋತೀನಿ? ಪ್ರೀತಿ ಸಿಸ್ ಈರ್ ಫೇಕ್ ಅತ್ತದೆಂದು. ಹಾಯ್ ಶಾಂತ ಸಿಸ್, ಗುಡ್ ಮಾರ್ನಿಂಗ್. ಪ್ರೀತಿ ಸಿಸ್ನ ದಾಯ ನೀಲಿ ಪೋತೀನಿ ಯಾಂದೇ ಇಜ್ಜಿನ್ನ. ಹಾಯ್ ಶಾಂತ ಸಿಸ್, ಗುಡ್ ಮಾರ್ನಿಂಗ್ ಅಂತ ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿ, thank. ಬಕ್ಕ ಏರು Hi Preethi, good. Preethi sis ಏಮಂತಿನ fake ID ಮತ್ತೆ ಪೂರೆಲ್ಲ ಫೇಕ್ ಲಗದೆ ತೋಜು. ಈರು ಪನ್ನಿ ಲೆಕ್ಕಕ್ಕೆ ಅಂದಿ ಸತ್ಯಲೆ ಯಾರು ಕೊರ್ಪಿರೆಗೆ ಎಂಕು ಎಂಕು ಕೆಲ ಬರ್ಪುಂಡು. ರಂಜಿತ್ ಹಾಯ್ ಮನದಲ್ಲೇರು ಈರು ಪನ್ನಿ ಲೆಕ್ಕ. ಪ್ರೀತಿ ಅವರೇ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್ ನಿಮಗೆ. ಯೋಗ ಮಾಡಿ ಹೋಗಿ please. Good good morning and sweet days all days ಅಂತ ಹೇಳ್ತಾ ಇದ್ದಾರೆ ಭೋಲೆನಾಥ್ ಬಾಬಾ. ರಂಜಿತ್ ದಾದನ ಪನ್ನೀರ್ ಒಂಜಿ ಪ್ರೀತಿ ಈರ್ ಇಜ್ಜಂದಿನ ಈ ಬಾಲ್ ಖಾಲಿ ಖಾಲಿ ಒಂಜಿ ನಂಬರ್ ಐದು ಮಿತ್ತು ಪೋಪುಜಿ ದಾನೆ ಗೊತ್ತುಜ್ಜಿ ಅಂದಂದು. ನಾನು ಕಪ್ಪು ನನ್ನದ ಪಾಯ್ ಅಂತ ಹೇಳ್ತಾ ಇದ್ದಾರೆ. ಕಪ್ಪು ಸಿಸ್ ಬಂದ್ರೆ ಹಾಯ್ ಕಪ್ಪು ಸಿಸ್. ಹೇಮಂತ್ ಗೌಡರು ಅವು ಪ್ರೀತಿ ಅವು ಪ್ರೀತಿ ಅಂದು. ಗುಡ್ ಮಾರ್ನಿಂಗ್ ಕಿರಣ್ ಅಂತ ಹೇಳ್ತಾರೆ. ಕಪ್ಪು ಒಟ್ಟಿಗೆ ಹಾಯ್ ಪನೊಂದುಲ್ಲೇರು. ಹಾಯ್ ಕಪ್ಪು ಸಿಸ್ ಬಂದು ಶಾಂತ ಸಿಸ್ ಪನೊಂದುಲ್ಲೇರು. ಕಪ್ಪು ಸಿಸ್ ಚಾಪರಿಯರ ದಾದ ತಿಂಡಿ ಇನಿ ಪ್ರೀತಿ ಅಕ್ಕ ಸಾರಿ ಸರಿ ನೆರ್ಲೆ ಪನೊಂದುಲ್ಲೇರು. ರಂಜಿತ್ ಹೇಮಂತ್ ಹಾಯ್ ಪನೊಂದುಲ್ಲೇರು. ಕಪ್ಪು ಸಿಸ್ ಎನ್ನ ಪುದರ್ಡ್ ಬರ್ಪುಂಡು ಪನೊಂದುಲ್ಲೇರು. ಪ್ರೀತಿ ಸಿಸ್ ಇನಿ ಸರಿ ನೆರ್ಲೆ ಅವೇ. ಶಾಂತ ಸಿಸ್ ಹಾಯ್ ಪನೊ ಉಂದು ರಂಜಿತ್ ಪನೊಂದುಲ್ಲೆ. ಉಂಡು ರಂಜಿತ್ ಪನೊಂದುಲ್ಲೆ. ಬಾಯಮ್ಮ ಎಂಚ ಉಲ್ಲಾರು? ಬಾಯಮ್ಮ ದಾದ ತಿಂಡಿ ಇರೆಗ್ ಕೇನೊಂದುಲ್ಲೇರು. ರಂಜಿತ್ ರಂಜಿತ್ಗೆ ದಾದ ತಿಂಡಿ ಪನ್ನಿ. ಒಕ್ಕಡೆ ಬಾಯಮ್ಮನ ಲಡಾಯಿ ಮಲ್ಪುನ ಲಡಾಯಿ ಪಾತಿರೊಂದು ಪೋಡು ಪೊಕ್ಕಡೆ ಲಡಾಯಿ ಮಲ್ಪು ನೀರು ರಂಜಿತ್. ಪ್ರೀತಿ ಅಕ್ಕ ಒಟ್ಟಿಗೆ ಹೇಮಂತ್ ಬೊಕ್ಕ ರಂಜಿತ್ ಅತ್ ಫೇಮಸ್ ಅಂಚ ಫೇಕ್ ಐಡಿ ಮಲ್ಪುವೆರು ಅಂದಂದ. ಅಕುರ ಜನ ಫೇಮಸ್ ಅಂಚ ಫೇಕ್ ಐಡಿ ಮಲ್ಪುನು. ಪ್ರೀತಿ ಅಕ್ಕ ಒಟ್ಟಿಗೆ ಬಂದ ದುರ್ಗಸಿಸ್ ಆನೆಗಳು ಹೋಗ್ತವೆ. ನಮ್ಮೂರಿಂದ ಮೈಸೂರು ದಸರಾಕ್ಕೆ ಗಜ ಆನೆಗಳು ಹೋಗ್ತಾ ಇದ್ದಾವೆ. ಹೌದಾ? ಈಗಲೇ ಹೋಗ್ತದಾ ರವಿ ಅವರೇ ಆನೆಗಳು? ತಿನ್ನೋಡು ಸಂಗೀತಕ್ಕ. ದಾಯಿ ಲೇಟ್ ರಂಜಿತ್, ದಾಯಿ ಆತ ಲೇಟ್ ತಿಂತೀನಿ? ಗಂಟೆ ಒರ್ಮನೆ ಅಂಡು. ಪ್ರೀತಿ ಯಾನು ಫೇಮಸ್ ಅಂದ್ ಪ್ರೀತಿ ಅತ್ ರಂಜಿತ್ಲ ಬಕ್ಕ. ಟಿವಿ ಸೌಂಡ್ ನೀ ಟಿವಿ ಸೌಂಡ್ ಚೂರು ಕಡಿಮೆ ಅಲ್ಪ್ಲಿ. ಓದಿ ಶೋಕದ ಪಿಕ್ಚರ್ ರೀತಿರ್ ಮಾರ್ರೆ ಸೌತ್ದ. ಟಿವಿ ಸೌಂಡ್ ಕಡಿಮೆ ಮಲ್ಪ್ಲೆ ಪನೊಂದುಲ್ಲೆರ್ ಅಂದಂದ್. ಅವು ಅವೇ ಜೋರು ಕೇಂಡತೆ ಟಿವಿದ ಸೌಂಡ್. ಹೇಮಂತ್ ನಿನ್ನ ಏರ್ಲ ಮಲ್ತುಜೆರ್ ಮಲ್ತುಜೆರ್ ಪನೊಂದು. ಸ್ವಾಮಿ ಅವರು ಬಂದರು. ಹಾಯ್ ಸ್ವಾಮಿ ಅವರು, welcome. Like ಕೊಡದಿದ್ರೆ ಲೈಕ್ ಕೊಡಿ ಆಯ್ತಾ. ಓಲುಂಡು ಹೇಮಂತ್ನ ಕುಡೊಂಜಿ ಬೈಜಿಡೆ ಬರ್ಪುಜಿರಿ ಏರ್ಲ ಹೇಮಂತ್ನ ಕುಡೊಂಜಿಲ ಬರ್ಪು. ಏನ ಮಂತರ್ ಕಪ್ಪು ಅಕ್ಕ ಪನೊಂದುಲ್ಲೇರು. ಒಂದು ಮೆಸೇಜ್ ಕೂಡ ಸ್ಟಾರ್ಟ್ ಆಂಡಿ ಸ್ಟ್ರಕ್ ಆವರೆ ಕರ್ಮ. ಯಾನ್ ಜಾಸ್ತಿ ಆದ್ ಲೇಟ್ ಸಂಗೀತಕ್ಕ ಪನೊಂದು ದಾದ ಗೊತ್ತಾಪುಜಿಂದು. ಪ್ರೀತಿ ಲೈವ್ ಬಂದು ತನ್ನಾತಿಗೆ ಪೋಪುಂಡು ಮೆಸೇಜ್ ಪೂರ. ಶೇ ಶೆಟ್ ಭಾರಿ ಬಂಗ ಹೋದರೆ ತಿಕ್ಕುಜಾವೆ. ಪ್ರೀತಿ ಲೈವ್ ಬರ್ನಾಗ ಪೂರ ಸೈಲೆಂಟ್ ಆದ್ ಇಪ್ಪೊಡು ಸಂಗೀತಕ್ಕ. ತಾಯಿ ಕಪ್ಪು ಅಕ್ಕ ಮಂಗಲಕ್ಕ ಮನ್ಪುಂಡು ಪ್ರೀತಿ ಅಕ್ಕ ಒಟ್ಟಿಗೆ ಬರ್ಪೇರಂದ. ಈಗಲೇ ಹೋಯ್ತವೆ ಮೈಸೂರು ಕಡೆ ಹೋದರೆ ನೋಡಿ ನಾಳೆಯಿಂದ ನೋಡಬಹುದು. ಅಲ್ಲಿನ ಮೈಸೂರು ಅರಮನೆ ಮುಂದುಗಡೆ ಇರ್ತದೆ. ಹೌದಾ ನಿಮಗೆ ಮೈಸೂರು? ಬಾಯಮ್ಮ ಬೊಕ್ಕ ಅಂತ ಪ್ರೀತಿ ಒಟ್ಟಿಗೆ ಯಾನ್ ಹತ್ತು ಬರ್ಪಿನಿ ಅವು ಈ ಪನದಲ್ಲಿ 20 ಇವತ್ತು ಟಿವಿ ನ್ಯೂಸ್ ಅಲ್ಲಿ ಬರುತ್ತೆ ನೋಡಿ. ಹೌದಾ ದುರ್ಗಕ್ಕ? ಯಾನಿನಿ ಕಪ್ಪು ಅಕ್ಕನ ಒಟ್ಟಿಗೆ ಪೋಪುನು ಇಜ್ಜಿ ಕಪ್ಪು ಅಕ್ಕಂಗ ಮರ್ಲ್. ಪ್ರೀತಿ ಸಿಸ್ ಕ್ಲೋಸ್ ಮಲ್ತ್ ಬಲೆ ಇಜ್ಜಂಡ ಆಫ್ ಆಪುಡು. ಇಜ್ಜಿ ತೂಕ ಬಕ ಆಫ್ ಅಂಡ ಇನಿ ಬಕ ಎಂಡೆ ಯಾವ ಬಕ ಲೈವ್ ಬಕ ಯಾನ್ ಪೋಪಿನಿ ಏಪ ಆಫ್ ಅಂಡ್ ತೂಕ. ತೆನ್ಮ ಜನ ಉಲ್ಲೇರ್ ಬೊರ್ಚಿ. ಇತ್ತೆ ಮೆಸೇಜ್ ಇಜ್ಜಿದಾಲ. ಹಾಂ ಬರ್ತೇನೆ ಬರ್ತೇನೆ. ಬಾಯಮ್ಮಗ್ ಮಲ್ಲ ಪ್ರೀತಿ ಪಂಡ ಅತ್ತಿಯೇ. ಅವು ಏಮಂತ ಅಂಚ ಪನ್ಪಿನೇನು ಪ್ರೀತಿ ಸಿಸ್ ಪನ್ಯ ಮೇನು. ಬೊಕ್ಕ ದಾಲ ಇಜ್ಜಿ ರಂಜಿತ್, ಯಾನ್ ಪೋಪುನು ಪನೊಂದುಲ್ಲೆರ್. ನೆಟ್ ಖಾಲಿ ಆಪುಂಡು. ಈ ಹೇಮಂತ್ಗೆ ಎಂಕಲ್ನ ಲೈವ್ಗ್ ಬನ್ನ ನೆಟ್ಟೆ ಖಾಲಿ ಆಪಿನಿ, ನೆಟ್ಟಡೆ ಕಟ್ಟೊಡು ಇವನ್. ಬೊಕ್ಕ ಆಪುಜಿ ಪ್ರೀತಿ ಅಕ್ಕ ಒಟ್ಟಿಗೆ ಪಾತೆರ್ನೆ. ಹೇಮಂತ್ ಯಾನ್ ಪೋಪುನು ಪನೊಂದುಲ್ಲೆರ್. ಪ್ರೀತಿ ಸಿಸ್ ಪನೊಂದುಲ್ಲೆ ಹೇಮಂತ್. ಈರ್ ಪೋಂಡ ಪ್ರೀತಿ ಸಿಸ್ಲ ಪೋಪೆರ್. ಈರ್ ಪೋಚು ಉಂತುಲೆ. ಎಲೆಯ ಮೇಲೆ ಇಳಿದು ಬಂತು. ಬಾಯಮ್ಮ ಈರ್ ಈ ದೇಶದ ಉಸಿರು ಬಾಯಮ್ಮ. ಈರ್ ಮೂಲೆ ಉಂತುಲೇ ಪನೊಂದುಲ್ಲೆರ್. ಕಣಮ್ಮೋ ಚಿಂತೆ ಮಾಡಿ ಲಾಭ ಇಲ್ಲಮ್ಮೋ. ಬಾಯಮ್ಮ ಈ ದೇಶದ ಉಸಿರು. ಇನಿ ಇನಿ ರಂಜಿತ್ ಒಂಜೆ ಶಬ್ದ ಉಸಿರು ತಿಕ್ಕುದು ನೊಂಜಿ. ಇನಿ ಉಸಿರು ಯೂಸ್ ಮಲ್ತುದು ಕೆಲವು ಪನೊಂದುಲ್ಲೆರ್. ಪ್ರೀತಿ ಕೋಡೆ ರಡ್ಡ್ ಐಡಿ ಬೇತೆನೆ ಇತ್ತುಂಡು ಲೈವ್ ಎಂಡ್ ಮಲ್ಪೆರೆನೆ ಊರ್ದ ಪೀಸ್ ಪನೊಂದುಲ್ಲೆರ್. ಅಂದೆ ಎಂಡಾನಗನ ರಂಜಿತ್ ಸಾಲೆ ಅಂತ ಹೇಳ್ತೊಂದುಲ್ಲೆ. ಅಂದ್ ಇನಿ ಉಸಿರುಡೆ ಉಂಡು ಈ ಆಂಜೋ ರಂಜಿತ್. ಉಸಿರೇ ಉಸಿರೇ ನೀ ಉಸಿರ ಕೊಲ್ಲಬೇಡ, ಪ್ರೀತಿ ಹೆಸರಲಿ ನೀ ಹೃದಯ ಗೆಲ್ಲಬೇಡ. ಸಂಪತ್ ಬತ್ತೆರ್. ಆಯ್ ಸಂಪತ್, welcome. ಅಂದ ಕಪ್ಪು ಸಿಸ್ ಪನೊಂದುಲ್ಲೆರ್. ರಂಜಿತ್ ತೆಲ್ತೊಂದುಲ್ಲೆರ್. ಬಾಯಮ್ಮ ಬೊಕ್ಕ ಟುಗೆದರ್ ಲೈವ್ಗ್ ಬಲೆ ಪನೊಂದುಲ್ಲೆರ್. ಏಮಂತ್ ಯಾನ್ ಮೆಂಟಲ್ ಆಪೆ. ಅಯ್ಯೋ, ಐಕ್ಲ ಪದ್ಯ ಮಾರ್ರೆ. ಅಂದಿಯೇ ಪದ್ಯ ಪನ್ಪಿನಿ ಎಂಕ್ ಸಾಕಾಂಡ್ ಲೈವ್ ಪನೊಂದು. ಅಂದ್ ಕ್ರಾಶ್ ಸಿಸ್ ಕೋಡೆ ಪನೊಂದಿತ್ತೆ ರಾತ್ರಿ, ಎಂಕ್ ನನ್ನ ಲೈವ್ ಸಾಕಾಂಡ್ ಪನೊಂದಿತ್ತೆ. ನಿಜಿಂಡಲೇ ಸತ್ಯ ಪನ್ಪೆರ್, ಈ ಲೈವ್ ಉಂಡತೆ ಬಜೀ ಸಾಕು, ಟೈಮ್ ವೇಸ್ಟ್. ಒಂಜಿ ನಮ್ಮ ವಾಚ್ ಅವರ್ ಹತ್ರ ಮಲ್ಪುನ ಅಂದ್ ಮಾತ್ರ. ಇಜಿಂಡ ಉಂಡತೆ ಪೊಕ್ಕಡೆ ನಮ್ಮ ಟೈಮೇ ವೇಸ್ಟ್. ಒವ್ವುಲ ಬೇಲೆ ಆಪುಜಿ ಲೈವ್ ಹತ್ರ. ಒಂಜಿ ಗಂಟೆ ನೆಕ್ಕಿ ಕುಲ್ಲೋಡು ನಮ್ಮ. ಈ ಪೊಂಜೋನ ಪೂರೆಕ್ಲ ಪದ್ಯ ಮಾರ್ರೆ. ಸಂಪು ಬಜಗೋಳಿಯ ಪನೊಂದುಲ್ಲೆರ್. ಅಂದೆ ಸಂಪು ಬಜಗೋಳಿಯ. ರಂಜಿತ್ ಏಮಂತ್ನ ಕೊನೊಡು ಕಾಡುಗು ಬುಡು ಅಂದೆ. ರಂಜಿತ್ ಏಮಂತ್ ಒಂಜಿ ದಿನ ಕೊರ್ದು ಕಾಡುಗು ಬುಡ್ಲೆ, ಮನದಲ್ಲಿ ತಮ್ಮಲೆ ಅಂಚ ಮಲ್ಪುಗ. ಬಾಯಮ್ಮ, ನನ ಚೂರು ದಿನ ಉಂತುಲೆ ಲೈವ್ಡ್ ಬೊಕ್ಕ ಬೊಡ್ಚಿ ಅವೇ. ಈಗ ಡಾಲರ್ ಕಂಪ್ಲೀಟ್ ಆಯ್ನ ಮುಟ್ಟ ಬಲ್ಲೆ. ನಾನು ಚೂರು ದಿನ ಉಂತುಲೆ ಲೈವ್. ನಾನು ಕಪ್ಪು ಅಂಚನೆ ಮಲ್ಪೊಡು ಅಂದಂದು ಅಂಚನೆ ಮಲ್ಪೊಡು. ಇರೆನ್ ಕೊಂದು ಕಾಡುಗು ಬುಡ್ದು ಮನದನಿಲೆ ತೊಂಬರೋಡು ಹೇಮಂತ್. ಅಪಗ ನೆಟ್ ಖಾಲಿ ಆಪುನ ತೂವೊಡು ಎಂಕುಲು. ಹಾಯ್ ಪ್ರೀ ಪನ. ಹೇಮಂತ್ ಪಾಪ ಏರ್ಲ ನೆರೊಡ್ಚಿ ಪನೊಂದುಲ್ಲೆರ್. ಹೇಮಂತ್ ಪಾಪ ಹೇಮಂತ್ ಇತ್ತಿನೆಡ್ ಗೊತ್ತಾಪುಜಿ ಒಂಜಿ ಲೈವ್ ಪೋಪುಂಡು ಗೊತ್ತುಂಡೆ. ಇಂಚಿನ ಲೈವ್ ಏರ್ಲ ಇಜ್ಜೆರ್. ಪ್ರೀತಿ ಅಂಚ ಇಜ್ಜೆರ್ ಮಲ್ಪುನ ಎಂಕ್ ಪನೊಂದುಲ್ಲೆರ್. ಬಾಯಮ್ಮ, ನನ್ನ ಡಾಲರ್ಗೆ ಏತಾವು ಪನೊಂದುಲ್ಲೆರ್. ಏತಾವು ನನ್ನ ಡಾಲರ್ಗ್? ಪ್ರೀತಿ ಮೆಸೇಜ್ ಡಿಲೀಟ್ ಮಲ್ಪೊಡ್ಚಿ, ಏರ್ಲ ಒಂಜಿ ಲೈವ್ ಮಲ್ಪುನಾರ್ ಪನೊಂದುಲ್ಲೆರ್. ಯಾನ್ ಓದುದಾಳ್ ಪ್ರೀತಿ ಸಿಸ್ಟರ್. ಸೈತ್ ಪೋಯೆರೆ ಸಿಂಬಲ್ ಚೇಂಜ್ ಆಂಡ್ ಪನೊಂದುಲ್ಲೆರ್. ಅಂದಂದ್ ನಿಂಗಾಗಿ ಹೇಳುವೆ. ತುಕ ಸಂಪತ್ ಒಂಜಿ ನಮ್ಮ ಅಂತ್ಯಾಕ್ಷರಿ ಗೊಬ್ಬುಗ ಗೊಬ್ಬುಗನೆ. ರಂಜಿತ್ ಏರ್ಲೆಜಿರ್ತ ಆ ಜನೊಲ್ಲ ಅಂತ್ಯಾಕ್ಷರಿ ಗೊಬ್ಬ. ಒರೆಗ್ ಒಂಜಿ ಪದ್ಯ ಪನ್ಲೆ. ನನ ಒಂತೆ ಪನೊಂದುಲ್ಲೆರ್. ನನ ಒಂತೆಗೆ ಅವರ್ಯಾರೆಗ್ ಕಪ್ಪು ಒಲ್ಪ ಉಲ್ಲಾರ್. ಸಂಪತ್ ಒಂಜಿ ಪದ್ಯ ಪನ್ಲೆ ತುಕ. ಫಸ್ಟ್ ಸಂಪತ್ ಪನ್ಲೆ, ಐದಕ್ಕೆ ರಂಜಿತ್ ಪನ್ಲೆ, ಐದಕ್ಕೆ ಒರಿ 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 ಪನ್ಲೆ. ಪ್ರೀತಿ ಮೆಸೇಜ್ ಮಲ್ಪೊಡ್ಚವೆ, ಡಬ್ಲ್ಯೂ ಎಚ್ ಮೈನಸ್ ಆಪುಂಡು ಪನೊಂದುಲ್ಲೆರ್. ಯಾನಿಜ್ಜಿ ಪನೊಂದುಲ್ಲೆರ್. ಈರುಲ್ಲಾರ್ ಏಮಂತ ಈರ್ಲ ಪದ್ಯ ಪನೊಡು ಒಂಜಿ. ಪ್ರೀತಿ ಲೈಕ್ ಯಾನ್ ಮಿತ್ತುಲ್ಲೆ ಏಮಂತ ಪನೊಂದುಲ್ಲೆರ್. ಮೇರ್ ಪ್ರೀತಿ ಸಿಸ್ ಪಂಡೇರ್ ಫಸ್ಟ್ ಪದ್ಯ. ಶಿಲೆಗಳು ಸಂಗೀತವ ಹಾಡಿದೆ ಪನೊಂದುಲ್ಲೆರ್. ಈತೆ they they ದಾಟ್ ಏರ್ ಪನ್ಪರ್ ಪನ್ಲೆ. ಬೊಕ್ಕ ಸಾಲ ಕೊರ್ಲೆ ಡಾಲರ್ ಆಯ್ ಬೊಕ್ಕ. ನನ್ನವರು ಯಾರು ಇಲ್ಲ, ಯಾರಿಗೆ ಯಾರು ಇಲ್ಲ. ನಾನು ಪದ್ಯ ಪನೋಡ. ಶಿಲೆಗಳು ಸಂಗೀತವ ಹಾಡಿದೆ, ಬೇಲೂರಿನಲ್ಲಿ ದೇವರ ಗುಡಿಯಲ್ಲಿ, ಕೇಶವನೆದುರಲ್ಲಿ, ಅನುದಿನ ಅನುಕ್ಷಣ ಕುಣಿಯುತ್ತಲೇ ಶಿಲೆಗಳು ಸಂಗೀತವ ಹಾಡಿದೆ. ನನ್ನವರು ಯಾರು ಇಲ್ಲ, ಯಾರಿಗೂ ಯಾರು ಇಲ್ಲ ಪನೊಂದು. ಯಾನು ಪನ್ಪಿಸ್ ಪಲ್ಲೆ ಪಲ್ಲೆ ದಾಟು ಪಲ್ಲೆ ದಾಟು. ಓ ಸಾಂಗ್ ಪನ್ಪರ್ ಪಲ್ಲೆ ಶಾಂತ. ನಗು ನಗುತ್ತಾ ನಲಿ ನಲಿ, ಏನೇ ಆಗಲಿ ಅಂತ ಹೇಳ್ತಾ ಇದ್ದಾರೆ. ಕುಲೇನ ಕಪ್ಪು ಬರಂದ್ರೆ ಪ್ರೀತಿ ಅಂತ, ಪ್ರೀತಿ ಅಂತ ಪ್ರಾಣ ತಿನ್ನೋ ಪ್ರೇಮಿ ನೀನು ಯಾರೋ? ನನ್ನೇ ಪ್ರೀತಿ ಮಾಡು ಅಂತ ಹೇಳಿ ಕೊಟ್ಟೋರ್ ಯಾರು? ಇದೇನೋ ನಿನ್ನ ನೋಟ, ಅದೇನ ಪ್ರೀತಿ ಆಟ, ಅದೆಲ್ಲಿ ಅಂತ ನಾನು ನಿನ್ನ ಹೀಗೆ ಹುಡುಕಲಿ? ಯಾನು ಪನ್ಪೆ ಸಂಗೀತಕ್ಕ ಪಲ್ನೆ. ನೀನೆಂದರೆ ನನ್ನೊಳಗೆ ಏನೋ ಒಂದು ಸಂಚಲನ. ಶಾಂತ ಅಕ್ಕ ಬಾಯ್ ಅಂತೇಳಿ. ನೋಡಿದ್ದು ಸುಳ್ಳಾಗಬಹುದು, ಹೌದು. ಬಹುದು, ಕೇಳಿದ್ದು ಸುಳ್ಳಾಗಬಹುದು. ನಿಧಾನಿಸಿ ಯೋಚಿಸಿದಾಗ ನಿಜವು ತಿಳಿಯುವುದು. ಪ್ರೀತಿ ನೀನಿಲ್ಲದೆ ನಾನು ಹೇಗಿರಲಿ? ಪ್ರೀತಿ ನೀನಿಲ್ಲದೆ ನಾನು ಹೇಗಿರಲಿ? ಪ್ರೀತಿ, ಈ ನಂಬಿಕೆ ನನ್ನ ಬಾಳಿನಲಿ. ನಿನಗಾಗಿ, ನಿನಗಾಗಿ, ಈ ತನು ಮನವೇ ನಿನಗಾಗಿ. ಭೂಮಿ ಬಣ್ಣದ ಬುಗರಿ, ಆ ಶಿವನೇ ಚಾಟಿ ಕಣೋ. ಸಂಪತ್ತಿಗೆ ಸವಾಲ್ ಪೋಪು ನೇಮ್ ಅಂತ ಪನ. ಸಂಪು ಹಾಯ್ ಅಂತ ಹೇಳ್ತಾ ಇದ್ರೆ. ಕಪ್ಪು ಸಿಸ್ ಹಾ ಅಂತ ಹೇಳ್ತಿದ್ದೆ. ಆನ್ ಲುಪ್ಪೆ ಪನೊಂದುಲ್ಲೇರು. The ದರಿಗಮ ಇದು ಸ್ಟಾರ್ಟ್ ಆಣಿತ್ತೆ. ದಾಟ್ ಪನೊಂದುಲ್ಲೇರು. ಧರೆಗವತರಿಸಿದೆ ಸ್ವರ್ಗದ ಸ್ಪರ್ಧೆಯು, ಸುಂದರ ತಾಯ್ ನಿಲವು, ನಮ್ಮಿ ತಾಯ್ ನಿಲವು. ವಾ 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 ಪನೋಡು. What air ಪನ್ ಪರ್ ಪಲ್ನೆ. ಪ್ರೇಮಿ ರಾಜ್ ಪ್ರೀತಿ ಕೋಡೆದ ವಿಡಿಯೋ ಬಲ್ತುಂಡು, ಬಲ್ತೊಂದುಂಡು ಅಂದೆ. ಯಾನ್ ಕೋಡೆ ವಿಡಿಯೋ ಪಾಡ್ತಾರೆ. ಯಾನ್ ತೂತುಜಿ ಮಾರೆ, ತೂಪೆ ತೂಪೆ. ಚಾನ್ಸಸ್ is ದಾದ ಚಾಕು ತಿಂದ್ರೆ ಅಂದು. ಕಪ್ಪು ಸಿಸ್ ಪನೊಂದುಲ್ಲೇರು. ಸಬ್ಲ ತಿಕ್ಕೊಂದುಂಡು ಅಂದೆ. ಪ್ರೀತಿ ಅವರು ಅಂದ ಪನೊಂದಿಲ್ಲ. ಹಾಯ್ ಅಂತ ಹೇಳಿದೆ. ರವಿ ಅವರು, ಸಂತೋಷ್ ಅವರು ಹಾಯ್ ಅಂತೇಳಿ. ಸಂತೋಷ್ ಅವರು welcome. Like ಕೊಡಿ, ಆಯ್ತಾ? ಶಾಂತ ಸಿಸ್, ವಾರ ಬಂತಮ್ಮ, ಗುರುವಾರ ಬಂತ, ಗುರುವಾರ ಬಂತಮ್ಮ, ರಾಯರ ನೆನೆಯಮ್ಮ, ಗುರುನ ನೆನೆಯಮ್ಮ ಬರೋದಿಲ್ಲ. They ಸಂಪತ್ತು ವಾ ಪಂಡ ವಾರಿಜ ಪುದರ್ ಪಂಡ್ರೆ ಅದು ಪದ್ಯ ಪಂಡ್ರೆ ಬನ್ನಿ. ರಾಯರ ನೆನೆಯಮ್ಮ ಮಾಟು ಪಲ್ಲೆ ಮಾ ಮಾಟು ಪದ್ಯ ಅಲ್ಲೇ ಮಾ. ಪ್ರೀತಿ ಕಿರಣ್ ಕೋಡೆಲ ಕಿರಣ್ನ ಸೂಪರ್ ಚಾಟ್ ಇತ್ತಂಡು ಪನೊಂದುಲ್ಲೇರು. ರವಿ ಅವರು ಸಪೋರ್ಟಿಂಗ್ ಅಲ್ಲಿದ್ದಾರೆ. ನೀರ್ ದೋಸೆ ಕಪ್ಪು ಸಿಸಿ ಇರೆಗ್ದಾದೆ ಪನೊಂದುಲ್ಲೇರು. ಪ್ರಸಾದ್ಲಾ ದೇಯ್ದೇರು ಸೂಪರ್ ಚಾಟ್ ಅಂದು. ಕೋಡೆ ಪ್ರಸಾದನೆ ದೇಯ್ದೇರು ಅತೆ. ಬ್ರೆಡ್ ವಿತ್ ಕೀಮಾ, ಓ ದೇವರೇ, ಬ್ರೆಡ್ ವಿತ್ ಕೀಮಾಗೆ ಕಪ್ಪು ಸಿಸ್ಗ ಅಂದ. ಕಪ್ಪು ಸಿಸ್ ಸಂಪತ್ ಮಂಗ ಪನೊಂದುಲ್ಲೇರು. ಅಂದೆ ವಾರಿ ಜತ್ತು ಮಾರೆ ಮಾಟ್ ಮಂಗಗೆ ದಾದೆ ಅಕ್ಷರ ಅತ್ತಿಯೇ ಪದ್ಯ. ಅಂಜಲ್ಲಿ ಮುಸ್ಸಂಜೆ ವಾತೆ ಬರ್ಪಿ. ಮುಸ್ಸಂಜೆ ಮುಸ್ಸಂಜೆ. ಜಾ ಜಾ, ನೆಕ್ಸ್ಟ್ ಅಕ್ಷರ ಜಾ. ಇನಿ ಇಜ್ಜಿ ಲೈವ್ ಎನ್ನ ಅರೆಗ್ ಕೈ ಪೂರ ಬೇನೆ ಅದೇ ಪನೊಂದಿತ್ತೇರು. ಇನಿ ಇಜ್ಜಿಗೆ ಸಿಸ್ನಳ. ಸಂಪು ಪನೊಂದುಲ್ಲೇರು. ನನ ಒಂಜಿ ವಾರ ಬೊಕ್ಕ, ನನ ಒಂಜಿ ವಾರ ಬೊಕ್ಕನ ಲೈವ್. Okay okay. ಸಂಪು ಪನೊಂದು ಅಂದಿ. ಮಾ ಪಂಡ ಮಂಗ ಪನ್ಪಿ, ವಾ ಪಂಡ ವಾರಿಜ ಪನ್ಪಿ. ನನ ಒಂಜಿ ವಾರ ಬಕ್ಕ. ಜನ ಜನಗಣ ಮನ ಪಂಡ್ರೆ ಇಜ್ಜಿ ನಮ್ಮ ಅವು ಅವು ಇತ್ತೆ ಪಂಡ ಉಂತುದು ಪನೊಡಾಪುಂಡು ನಮ್ಮ. ಜಾಜಿ ಮಲ್ಲಿಗೆ ನೋಡಿ, ಜುಗದ ಹೂವಿನ ಮುನ್ನೋಡೆ, ನನ್ನ ಮ್ಯಾಲೆ ಮುನಿವಾರೆ. ಜಲ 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 ಜಾಕ್ಷಲಿ ಜಾಟ್ ಜಲ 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 ಜಲಗಾಕ್ಷಿ ಮಿನ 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 ಮೀನಾಕ್ಷಿ. ಅದಷ್ಟೇ ಬರ್. ಮಿನ ಮಿನ ಮೀನಾಕ್ಷಿ. She she C. ಸಿ ಪಂಡ ಶಾ ಬರ್ಪುಂಡು. ಶಾ ಪನ್ಲೆ, ಶಾ ಪನ್ಲೆ, ಶಾ ಟೋ ಬರ್ಪುಂಡು ಪನ್ಲೆ. ಜಿಬೆ ಜೀಬು. ಈ ಸಂಪತ್ನ ಓ ಪದ್ಯವು ಜಿಬೆ ಜೀಬು. ಶಾಟ್ ಪಲ್ಲೆ, ಶಾ ಶಾಟ್ ಏರಲ್ಲ ಪದ್ಯ ಪನ್ಪಿನಕುಲು ಪಲ್ಲೆ. ಸಂಪು ಮಿಂಗಿಯರ ಪರೊದುಲ್ಲೇರು. ಕ್ಲಾಸ್ ಸಿಸ್ ಸಂಪಲೆ ಒಂಜಿ ಹೆಂಗೊಂದುಲ್ಲೇರು. ಸಂಪತ್ ಪದ್ಯ ಮಾಡ್ರೆ ಪಂಡ ರಡ್ಡು ಅಕ್ಷರ ಪನೊಂದುಲ್ಲೇರು ಆತೆ. ಕಪ್ಪು ಸಿಸ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ. ಆಂಡ್ ನಾನೆ ಲೈವ್ ಎಂಡ್ ಮಲ್ಪುಣೆ ನಾನು. ಶಾರಾಯಿ ಶೀಶೆಯಲಿ ನನ್ನ ದೇವಿ ಕಾ ಬರ್ಪುಜಿ ಪದ್ಯ. ನಾನು ಶಾರಾಯಿ ಶೀಶೆಯಲ್ಲಿ ಲೀ ಲೀ ಲಾ ಲಾ. ಸಂತೋಷಕ್ಕೆ ಹಾಡು, ಸಂತೋಷಕ್ಕೆ ಕುಣಿದು, ತಾಳಕ್ಕೆ ಕುಣಿದು. ಲಾ ಪಲ್ಲೆ, ಲಾ ಲಾ. ಇತ್ತನೆ ನೆಕ್ಸ್ಟ್ ವರ್ಡ್ ಲಾ. ಸಂಪತ್ತು ಪನೊಂದುಲ್ಲೇರು. ಸಂತೋಷಕ್ಕೆ ಹಾಡು ಸನ್ ಲಾಲಿಸುವಾಲಿ ಹಾಡಯ್ಯ ಲಾಲಿ, ನನ್ನ ಚೆಲುವಿಗೆ ಸೊಗಸಾದ ಲಾಲಿ. ಲೇಲೆ ಪಾಡಿ, ಲೇಲೆ ಪಾಡು, ಲೇಲೆ ಪಾಡುಗ, ಲೇ ಲೇ ಲೇಗ ಲೇಲೆ ಪಾಡುಗ. ಆತೆ ಬರ್ಪಿನ ಕುಲ್ಲು ಬರ್ಪುಜಿ. ಕಪ್ಪು ಲೇಲೆ ಪಾಡಿಗಾಣ್. ಸಾರಾಯಿ ಶೀಶೆಯಲ್ಲಿ ನನ್ನ ದೇವಿ ಕಾಣುವಲಂದು. ಸಾರಾಯಿ ಶೀಶೆಯಲ್ಲಿ ನನ್ನ ದೇವಿ ಕಾಣುವಳು. ಲಾಲಿ ಲಾಲಿ ಸುಬ ಲಾಲಿ. ಆ ಅವು ಪನ್ಯ ಲಾಲಿ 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 ಲಾಲಿ. ಏಮಂತು ಕೋಪನ ಯಾನ್ ಕೆಲವೊಂದು. ಮಾವ ಬಂದರು, ಮಾವ ಬಂದರು ಅತ್ತರು, ಬಾವ ಬಂದರು. ಬಂದರು ಬಂದರು ಬಾವ ಬಂದರು, ಬಂದರು ಬಂದರು ಬಾವ ಬಂದರು, ಬಂದರು ಬಂದರು ಬಾವ ಬಂದರು. ಅವು ರಾಗ ಬರ್ಪುಜಿ ಮಾರ್ರೆ. ಗಜವದನ ಬೇಡುವೆ, ಗಜವದನ ಬೇಡುವೆ ಗೌರಿ ತನಯ. ದಾಯಿಗು ಕೋಪ ಕಪ್ಪು? ಗಜಮುಖನೇ ಗಣಪತಿಯೇ ನಿನಗೆ ವಂದನೆ, ನಂಬಿದವರ ಪಾಲಿನ ಕಲ್ಪತರು ನೀನೆ. ಯಾನು ಕೋಪ? ಕಲ್ಪತರು ನೀನೆ. ನೇ ಇತ್ತನೆ not not ಪಲ್ಲೆ. ಯಾನ್ ಯಾನ್ ಕೋಪ ಕೋಪ ಪನೊಂದುಲ್ಲೆರ್. ಕಪ್ಪು ಸಿಸ್, ಕಪ್ಪು ಸಿಸ್ ದಾದೆ? ಕಪ್ಪು ಸಿಸ್ ಬಾರಿ ಕೋಪಡುಲ್ಲೆರ್. ಕಪ್ಪು ಯಾನ್ ಅತ್ತು ಪನೊಂದುಲ್ಲೆರ್. ಕಾರ್ ಕೋಪ ಅತ್ತಿಗೆ ಕಪ್ಪುಡು ಯಾನು ಕೋಪ ಪನೊಂದುಲ್ಲೆರ್. ಬ್ರಿಕ್ಸಿಸ್ ಕಪ್ಪು ಅಕ್ಕಗ್ ಕೋಪನ ಪನ ಪನ್ಲೆ ಏಮಂತ್. ಇತ್ತೆ ಕಪ್ಪು ಸಿಸಿಡ ಕೋಪ ಪಾಡ್ದೇರು. ದಾದ ಪಂತರ್ ಮಲ್ತರ್ ಪನೊಡಿತೆ. ನಾ ನಾಕ್ಷರಡು ಸಂಪತ್ ನಾಕ್ಷರಡು ಪಲ್ಲೆ ಪದ್ಯ. ಏ ಸಂತೋಷ್ ಇದ್ದೀರಾ? ನಾ ಅಕ್ಷರದಲ್ಲಿ ಹೇಳಿ. Not not ನಾವು ಬರ್ಪುಜಿ. Not not ಒಂದು not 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 ಅವು ಬರ್ಪುಜಿ. ಪುನ ಇಜ್ಜಿ ಪನೊಂದು. ಯಾನ್ ಕೋಪ ಅತ್ತು ಪನೊಂದು. Not not ಬರ್ಪುಜಿ. ಬೇರೆ ಹೇಳಿ. Not not ಯಾನ್ ಕೋಪ ಅತ್ತು. ಸಂತೋಷ್ ಇದ್ದಾರ? ಸಂತೋಷ್ ಹೋದ್ರಾ? ರವಿ ಅವರಿದ್ದಾರ? ನಾ ನಾದಿಂದ ಅಕ್ಷರದಿಂದ ಶಾಂತ ಸಿಸ್ ಉಲ್ಲರ ನಾ ಈನ ಮೋನೆ ತೋಜಿಜಿ. ನೀ ಮೋನೆ ತೋಜಿ ಕೊರ್ಲೆ ಸಂತೋಷ್. ಹಿಂದೂ ಹುಳಿ ಮಾರುತಿ ಅವರು ಬಂದ್ರು. ಹಾಯ್ ಹಿಂದೂ ಹುಳಿ ಅವರೇ, ನಮಸ್ತೆ ನಮಸ್ತೆ. ಒಂದು ಲೈಕ್ ಕೊಡ. ಸಬ್ಬಾಗದಿದ್ರೆ ಸಬ್ಬಾಗಿ ಆಯ್ತಾ? Welcome ನಿಮ್ಗೆ. ನವಿಲೆ ನವಿಲೇ ಪಂಚರಂಗಿ ನವಿಲೇ, ನವಿಲೇ ಪಂಚರಂಗಿ ನವಿಲೇ, ಬಾಚಿ ನನ್ನ ಎದೆಯ ಒಂದ ಹೃದಯ ತೆಗೆದು ನಿನ್ನ ತುಟಿಗೆ ಇಟ್ಟೆ. ಶಾಂತ ಅಕ್ಕ ಕಪ್ಪು ಕೋಪನ ಪನೊಂದುಲ್ಲೇರು. ದಾಯ ಹೇಮಂತ್ ಪನೊಂದುಲ್ಲೇರು. ಪಂಚರಂಗಿ ನವಿಲೆ, ಪಂಚರಂಗಿ ನವಿಲೆ. ಲಾ ಲಾ ಇತ್ತಲಾ ಅವೇ ಲಾ. ಪ್ರೀತಿ ನೀನಿಲ್ಲದೆ ನಾನು ಹೇಗಿರಲಿ ಪನ.